ವಿಸ್ಮಯ ವಿಸ್ಮಯ ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಪೊಸಕುರಲ್ದೊಂದು ವಿಶೇಷ ಪಾತ್ರಕತೆ. ಈ ಪಾತ್ರಕತೆಗೆ ನಮ್ಮೊಟ್ಟಿಗೆ ಈ ನೀವು ಜಾದು ಜಗತ್ತು ಮಲ್ಲ ಪುದರ್ ಪಡೆಯಿನಂಚಿನ ಕುದ್ರೋಳಿ ಗಣೇಶ್ ಅರೇನು ಮಾತ ವೀಕ್ಷಕ ಬಂಧುಗಳ ಪರವಾದಿ ಅನ್ನ ಎತ್ಕೊಂಡುಲ್ಲ ಸ್ವಾಗತರು. ನಮಸ್ಕಾರ, ಮಾತ ವೀಕ್ಷಕರಿಗೆ ಸ್ವಾಗತ. ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಜಾದು ಜಗತ್ತು ಕರಿ 25 ವರ್ಷ ಹೊಡೆದು ನಮ್ಮ ತುಳುನಾಡದ ಕುಡ್ಲದ ಕುದ್ರೋಳಿ ಹಿಡ್ದು ಎಲ್ಲಿಯ ಮಟ್ಟೋಡು ಶುರು ಮಾಡ್ತದ್ದು ಹಂತ ಹಂತವಾದ ಬುಳೆದು ಆರು ಜಾದು ಜಗತ್ತಡೆ ಒಂದು ಹೊಸ ಪರಿಕಲ್ಪನೆಯನ್ನು ಮೂಡಿಸಾಯಿನಾರು. ಜಾದು ಜಗತ್ತಡು ಜಾದು ರಂಗ ವೇದಿಕೆಡು ನಮ್ಮ ತುಳುನಾಡದ ದೈವೋಲೆಯನ್ನು ಸೃಷ್ಟಿ ಮಂತದ್ದು ಒಂದು ಅದ್ಭುತ ಜಾದುನು ತೋಜಾಯಿನ ಅಂಚಿನಾರು. ಅಂಚಿನ ವಿನ್ಯಾಸದ ಮೂಲಕವಾದ ಆರು ರಾಜ್ಯ ರಾಷ್ಟ್ರ ಮಟ್ಟೊಡ್ದು ಇಡೀ ಜಗತ್ತಿಗೆ ಇನ್ನು ಜಾದುಗೂ ಪರಿಚಯ ಮಂತದೇರು ನಮ್ಮ ತುಳುನಾಡದ ಪುದರ್ನು ಸಾರ್ದೇರು. ಅಂಚಿತಿನ ಕುದ್ರೋಳಿ ಗಣೇಶರೇನು ಮಾತ ವೀಕ್ಷಕ ಬಂದಲ್ಲ ಪರವಾದ ಅರೆಗೆ ಅಭಿನಂದನೆಯನ್ನು ಸಂದಾದ ಗಣೇಶರೇ ಈತ ಪ್ರಚಲಿತವಾದ ಇರು ಮುರಾಣಿ ಬಿಗ್ ಬಾಸ್ದ ಒಂಜಿ ಕೋಣೆಗೆ ಪುಗ್ಗುದು ಬರ್ತಾರೆ. ಬಿಗ್ ಬಾಸ್ದ ಕೋಣೆಗೆ ಪುಗ್ಗುನಿ ಮಂಡನೆ ಒಂಜಿ ಮಲ್ಲ ಸವಾಲು ದಯದ ಮಂಡೈಕ ಈಗ ತೊಳೆಗೆ ಆತು ಸುಲಭಡಿ ಏರಿಗಳ ಪೋಯರ ಪೋಡು ನಡಾಯ್ಕ ಅಕ್ಕಲನೆ ಆಯ್ನ ಒಂಜಿ ನಿಯಮಲು ಬದ್ಧತೆಲು ಪೂರ ಉಂಟು ಪೋದು ಅವಲೊಂಜಿ ಆತ ಬಿಗ್ ಬಾಸ್ದ ಆ ಒಂಜಿ ಸ್ಪರ್ಧೆಲೇನು ರಂಜಿಸವನ್ನ ತೊಟ್ಟಿಗೆ ಎಂಕಲಂಚಿನ ವೀಕ್ಷಕರನ್ನು ರಂಜಿಸಾಯರು. ಈ ಬಿಗ್ ಬಾಸ್ಗೆ ಪೊಗ್ಗೆರೆ ಹೆಂಚ ಕಾರಣ ಅಂಡಿ ಬಾರಿ ಪುರ್ಲದ ಅನುಭವ ಏನು ಸುರುಕಾದಿರೆಗೆ ನಮಸ್ಕಾರ ಪರಂದಿಲ್ಲ ಹೊಸ ಕುರಲದ ಮಾತ ವೀಕ್ಷಕ ಬಂಧುಲೆಗ್ಲೆ ಏನು ಮೋಕೆದ ನಮಸ್ಕಾರ ಸಂದಾಯ ಮಂತಂದು ಇನ್ನು ಬಿಗ್ ಬಾಸ್ ಪನ್ಪರಂಚನ ರಿಯಾಲಿಟಿ ಶೋ ನಿಕ್ಲೆ ಮಾತ್ರ ಗೊತ್ತಿದ್ದಿಲ್ಲ ಕನೆ ಆಯ್ತು ಲೈಡ್ ಯಾನು ಪೋನಾಗ ಸುಮಾರು 13 ಜನ ಸ್ಪರ್ಧೆಲಿತ್ತೀರಿ. ವಿಷಯದಾದ ಬತ್ತನ ಬಂಡ ಅಕ್ಕಲು ವಾರಗೋರ ಒಂಜಿ ಜನನ ಎಲಿಮಿನೇಟ್ ಮಲ್ಪೇರಿ. ಅಂಚನೆ ಕೆಲವು ಸತ್ತು ವೈಲ್ಡ್ ಕಾರ್ಡ್ ಎಂಟ್ರೀಸ್ ಬಂದು ಹೊಸ ಬೇರೆನು ಉಲಾಯ್ಕರ ಪೇರು ಅಂಚರಂಜಿ ವೈಲ್ಡ್ ಕಾರ್ಡ್ ಎಂಟ್ರಿನ ಮಲ್ಪನಂಚರಂಜಿ ಪೊರ್ತು ಬತ್ತಿತ್ತನು ಅವಾಗ ವೈಲ್ಡ್ ಕಾರ್ಡ್ ಮಲ್ಪುನೆಂಚ ಎಂಟ್ರಿ ಎಂಚ ಮಲ್ಪವನು ಅವೆಂದಾಲ ಒಂಜಿ ಸ್ಪೆಷಲ್ ಮಲ್ಪಡು ದಯಪಂಡ ಎಂಟ್ರಿ ಏನಂಚಿನ ಸ್ಪರ್ಧಿ ಆ ನೆಟ್ ಉಲಾಯ್ಡಿತ್ತಿನಂಚಿನ ಚೈತ್ರ ಕುಟ್ಟೂರು ಪನ್ಪಿನಂಚಿನ ಒಂಜಿ ಸ್ಪರ್ಧಿ ಆರು ಎಲಿಮಿನೇಟ್ ಆದ್ಬೋದಿತ್ತಾರೆ. ಬಟ್ ಜನಕ್ಲೇನ ಅಭಿಪ್ರಾಯ ಇತ್ತು ಆರು ಪಿರ ಬರ್ಡು ಒಂದು ಐಕ್ ಬಡದು ಒಂದು ಉಲಾಯ್ದಾಕ್ಲಿಗೆ ದಾಲ ಗೊತ್ತಾಯಿರಬಲ್ಲಿ ಅಂಚಿನ ಒಂಜಿ ರೀತಿಲಿ ಎಂಚ ಮಲ್ಪುಲೆ ಎಂದು ಪನಾಗ ಆಕ್ಲಿಗೆ ಜಾದುದು ಒಂಜಿ ಮನಸ್ಸಿಗೆ ಬತ್ತನ್ ತೋಜುಡು. ಜಾದು ಬಂದು ಬತ್ತಿ ಕೂಡಲೇ ದೇವ್ರ ದಯಟ್ಟು ಅಭಿಮಾನಿಗಳ ಆಶೀರ್ವಾದ ಬಲ್ಲುಟ್ಟು ಕರ್ನಾಟಕಡು ಇನಿ ಜಾದುನು ಮಾತ 30 ಜಿಲ್ಲೆಡು ಮಲ್ತಿನ ಒಂಜಿ ಕಾರಣೋಡು ಒಂಜಿ 2300 ಹೆಚ್ಚಿನ ಕಾರ್ಯಕ್ರಮ ಅಂತಿನ ಕಾರಣ ಆಕ್ಲಿಗೆ ಎನ್ನ ನೆನಪಾದ ಸಂಪರ್ಕ ಮಲ್ತೀರು. ಸಂಪರ್ಕ ಮಲ್ತಿ ಕೂಡ ಎಂಗ್ಲು ಪೋಯಾಡಿಗೆ ಪೋದು ಉಲಾಯ್ಡಿತ್ತಿನಂಚಿನ ಮಾತ ಸ್ಪರ್ಧಿಲೆಗೆ 13 ಜನಕ್ಕೆ ಅಲ್ಪ ಅಕ್ಲೆಗೆ ಟೈಮ್ ದಾದ ಬಂದು ಗೊತ್ತುಚ್ಚಿ ಅಕ್ಲೆಗೆ ನ್ಯೂಸ್ ಪೇಪರ್ ಓದರಜ್ಜಿ ಉಲಾಯ್ಡ್ ದಾಲ ಫೆಸಿಲಿಟಿ ಇಜ್ಜಿ ಟಿವಿ ಇಜ್ಜಿ ಪಿದಾಯ್ಡ್ ದಾದಾಪುಡ ಬಂದೇ ಗೊತ್ತುಚ್ಚಿ ಅಕ್ಲೆಗೆ ಪಿದಾಯ್ದ ಪ್ರಪಂಚನೇ ಅಕ್ಲೆಗೆ ಪಿದಾಯ್ಡ್ ಕುಲ್ಲೊಂದು ಉಲಾಯ್ಡ್ ಪುನಂಚಿನ నేను ಆಪಿನೇನೆ ಅಂತ ತೂಪಿನಂಚಿ ಸದಾವಕಾಶ ಐತೆ ನಿಂಗೆ ಅಕ್ಲೆ ಪನ ನಿಂತಿರ ಅಕ್ಲೆಗೆ ಪೊರ್ತುಲವು ಒಂದು ಗೊತ್ತಾವಂದೆ ವಾವಾ ಪೊರ್ತುಗೆ ಅಕ್ಲೆ ಮನಸ್ಸು ಮಾತ ಮಲ್ಪೀರು ಅಂಚಿನ ಮತ್ತೊಂದು ಸ್ಥಿತಿ ಪುನಂಚಿನ ನೆಟ್ಟು ಅಕ್ಲೆಗೆ ಸಹಜವಾದೆ ಎನ್ನ ಒಂಜಿ ಎಂಟ್ರಿ ಪಡ ಜಾದು ಮೂಲಕ ಬತ್ತಿನಂಚಿನ ಎಂಟ್ರಿ ಒಂಜಿ ಮಯಕದ ಎಂಟ್ರಿ ಅಂಡ್ ಪಡ ಒಂಜಿ ಏನು ಬರ್ಪಿನಂಚಿನ ಒಂಜಿ ಕೋಣೆ ಕನ್ಫೆಷನ್ ರೂಮ್ ಬಂದು ಅಲ್ಪರ್ದೆ ಒಂಜಿ ಬಾಕಿಲು ಹಿಡಿದು ಉಲಾಯ್ ಬರು ಸುರುಕು ಬಾಕಿಲು ಶಬ್ದ ಅಂಡ್ ಇವರೋ ಬತ್ತೇರು ಬಂದು ಅಕ್ಲು ಮಾತ ಬತ್ತದು ಬಾಕಿಲ್ದ ಕೈ ತಲ್ಕತ್ತದು ಉಂತುದು ಬಾಕಿಲು ಏರೋರಿ ಎಂಚ ದೆತ್ತದು ತೂನಾಗ ಉಲಾಯ್ಡ್ ಏರ್ಲಜ್ಜೀರು ಅಕ್ಲು ಬಾಕಿಲು ಪಾಡ್ದಿನ ಗಳಿಗೆಡು ಅಲ್ಪ ಉಲಾಯ್ಡ್ ಏನು ಪಿದಾಯ್ ಬತ್ತೆ ಪಣ ಅವೇ ಒಂಜಿ ಅಕ್ಲಿಗೆ ಒಂಜಿ ಮ್ಯಾಜಿಕ್ ಅದು ಶಾಕ್ ಅಂಡ್ ಅಕ್ಲಿ ಮ್ಯಾಜಿಕ್ ಮೂಲಕನೇ ಇರನ ಪ್ರವೇಶ ಅಂಚಾದ ಬತ್ತಿ ಕುಡ್ಲೆ ಇಂಕ್ ಬಿಗ್ ಬಾಸ್ದ ಟೀಮ್ ಇಂಚಿನ ಇನ್ಸ್ಟ್ರಕ್ಷನ್ ಕೊಡ್ತಿದ್ದಾನೆ ಬೇಡ ಈರು ಪೋಪಿನಿ ಖಾಲಿ ಮ್ಯಾಜಿಕ್ ಶೋ ಪಣ ಇಂಚ ಮಾತಾಡಲ ಒಂಜಿ ಕಡೆ ಕುಲ್ಲಾದ ನಮಸ್ಕಾರ ಅಂಚ ಕುಲ್ಲಾದ ಪಾತ್ರನ ವಿಷಯ ಅತ್ತು ಅಕ್ಲೇನು ಮಸ್ತ್ ಚಟುವಟಿಕೆ ಇರು ಜಾದು ಮಲ್ಬೋದು ಪಣದು ಅಕ್ಕನ ಬೆಡ್ರೂಮ್ ಒಂಜಿ ಮ್ಯಾಜಿಕ್ ಡೈನಿಂಗ್ ಟೇಬಲ್ ಒಂಜಿ ಮ್ಯಾಜಿಕ್ ಕುಡೊಂಜಿ ಕಡೆ ಮ್ಯಾಜಿಕ್ ಲಿವಿಂಗ್ ಏರಿಯೋಡು ಮ್ಯಾಜಿಕ್ ಅಂಚ ಮ್ಯಾಜಿಕ್ನ ಬೇತೆ ಬೇತೆ ನಮ್ಮ ನೋಡಿ ಒಂಥದ್ದು ಪಕ್ಕ ಪಿದಾಯ್ಡ್ ಗಾರ್ಡನ್ ಏರಿಯೋಡು ಒಂಜಿ ಮ್ಯಾಜಿಕ್ ಮಲ್ಪುನು ಒಂದು ಪನ್ನಾಗ ಅಲ್ಪ ಒಂಜಿ ಮಲ್ಲ ಮ್ಯಾಜಿಕ್ ಇಲ್ಯೂಷನ್ ಮ್ಯಾಜಿಕ್ದ ಮುಖಾಂತರ ಚೈತ್ರ ಕುಟ್ಟೂರು ಅನ್ನೋ ಒಂಜಿ ಪ್ರತ್ಯಕ್ಷ ಮಾಡ್ತಾರೆ ಸಾಧ್ಯ ಅಂಡ್ ಉಲಾಯ್ಡ್ ಸ್ಪರ್ಧಿನ ಅಕ್ಲೆಗೆ ಮ್ಯಾಜಿಕ್ ಏತು ಇಷ್ಟ ಆದ ಪೋದು ಬಂಡ ಅಕ್ಲು ಬಿಡ್ರನೇ ತಯಾರಿಜೀರು ಆತು ಖುಷಿ ಅಂಡ್ ಅಕ್ಲೆಗೆ ಹೊಸ ಪ್ರಪಂಚ ಅಂಡ್ ಭಾರಿ ಖುಷಿ ಅನ್ಬೇಕ ಅಲ್ಪ ದಾದ ಬಂಡ ಬೇತೆ ಬೇತೆ ಸ್ಪರ್ಧಿನಕಲ್ ಅಕ್ಕನ ಮನೋಸ್ಥಿತಿಗೆ ಅನುಗುಣವಾದ ಈರು ನಿಕ್ಲಿಗೆ ಮತ್ತೆ ಕ್ಲಿಪ್ಪಿಂಗ್ ತುಂಡ ಬಹುಶಃ ವೀಕ್ಷಕರಿಗೆ ಈ ಕ್ಲಿಪ್ಪಿಂಗ್ ತಷ್ಪಂಡ ಗೊತ್ತಾಪಂಡ ಈತ ಉದಾಹರಣೆಗೆ ಅಲ್ಪ ಉಲಾಯ್ಡ ಪುನಂಚಿನ ಭೂಮಿ ಶೆಟ್ಟಿ ಬಂದ ನಮ್ಮ ಕುಂದಾಪುರದ ಪೊಣ್ಣು ಮಗಲಲ್ಲಿ ಭೂಮಿ ಶೆಟ್ಟಿ ಬಕ್ಕ ವಾಸುಕಿ ಪಂಚಿನ ಸ್ಪರ್ಧಿಲೆಗೆ ಒಂಜಿ ಏನಂಜಿ ಅಕ್ಲು ಬಂದ ಅಲ್ಲಿ ಇಲ್ಲೇ ಪ್ರಾಯದಲ್ಲಿ ಬಂದು ಒಂಜಿ ಜೋಕ್ಲೆ ಮಲ್ಪನಂಚಿನ ಮ್ಯಾಜಿಕ್ ಮಲ್ತೆ ಅನ್ನಕ್ಲೆ ಅಕಲ ಖುಷಿ ಪಡೋದು ಮಲ್ತೀವಿ ಅವು ಈತೊಂಜಿ ಖುಷಿ ಆಡ್ ಬಂಡ ಅಕ್ಲೆಗ್ಲ ಬಕ್ಕ ತೂಪಿನಂಚಿನ ಜನಕ್ಲೆಗ್ಲ ಅಂಚಿನ ಅಲ್ಪ ಒಂಜಿ ಪ್ರಿಯಾಂಕ ಪನ್ಪಿನಂಚಿನ ಒಂಜಿ ಸ್ಪರ್ಧಿ ಉಳ್ಳೇರು ಅಂಚನೆ ದೀಪಿಕಾ ದಾಸ್ ಬಂದ ಅವ್ರು ಭಯಂಕರ ಒಂಚೂರು ಸ್ಟ್ರಿಕ್ಟ್ ಪೊಣ್ಣು ಮಗಲು
ಅಂಡ್ ಒಂಜಿ ಬಾರಿ ಒಂಜಿ ಟ್ವಿಸ್ಟ್ ಪನಂಚಿನ ಒಂಜಿ ಮ್ಯಾಜಿಕ್ ನಾನು ಮಲ್ತೆ ಬೊಕ್ಕ ಬೇತೆ ಲೀವಿಂಗ್ ಎರಡು ಒಂಜಿ ವಿಶೇಷವಾದ ಪ್ರಯೋಗ ಮಲ್ತೆ ಅವನ ಬಹುಶಃ ಇರು ಹೊಸ ಕೊರಂದ ವೀಕ್ಷಕರ ತೋರ್ಸ್ಪಂಡು ಹಾಕ್ಲಿಕ್ಕೆ ಗೊತ್ತಾಪ ಹೆಚ್ಚಿನ ವೀಕ್ಷಕರೇ ನಾವು ನೇರವಾದ ತೂದುಪು ಇರೋದು ಬಿಗ್ ಬಾಸ್ ಪಂಡ ಸಾಧಾರಣ ಭಯದ ಬರ್ತಲು ಮಾತ ತೂಪುನಂಚಿನ ಕಾರ್ಯಕ್ರಮ ಇರ್ನ ಜಾದುನು ತೂದುಪೇರು ಇರ್ನ ಜಾದುದ ರಂಜನೆ ಎಲ್ಲ ತೂದುಪೇರು ಹೆಂಗುಲ್ಲ ಒಂದೊಂದು ಚೂರು ತುಳುಕುಳನ್ನು ತೂತ ಆ ತುಳುಕುಲೆಡೆ ಆ ಸ್ಪರ್ಧೆಯಲ್ಲಿ ಒಂಜಿ ಅದ್ಭುತವಾದ ಅಕಲ ದೃಶ್ಯ ಹಾವಭಾವ ತುನಗನೇಗ್ಲೆ ಗೊತ್ತಾಡವು ಏತ ರಂಜನೆ ಅದು ಅಂತೂ ಒಟ್ಟಾರೆ ಅದು ಜಾದು ಪ್ರಪಂಚೋಡು ಹೊಸ ಇದನ್ನು ಸೃಷ್ಟಿಸ್ಯಾರ ಇಂಕ್ ನೆನಪಿತ್ತಿಲಕ್ಕೆ ಕೇರಳದ ಒಂಜಿ ಮಲ್ಲ ಕಾರ್ಯಕ್ರಮ ಇರು ಸುರುಕು ತುಳುನಾಡದ ದೈವವನ್ನು ಸೃಷ್ಟಿ ಮಂತಿನಾರ ಐನು ಬೊಕ್ಕ ಇರು ಟೌನ್ ಹಾಲ್ ಪ್ರದರ್ಶನ ಮಾಡ್ತಾರೆ ಬೆಂಗಳೂರು ಪೂರ ಐಕ್ ಬತ್ತದಿತ್ತ ವಾ ಕಲ್ಪನೆ ಹಿಡಿದು ಬರ್ತದೆ ಯಾನು ಐತ ಬಗ್ಗೆ ಒಂದು ದೊಡ್ಡ ಮಾಹಿತಿ ಪನ್ಪೆ ಸೇರಿದಿನ ಮಾತಾಡಲ್ಲ ಇದೆ ಸಾರಥವರ್ಮನದ ಸಂಪತ್ತ ಎನ್ಮೋಡು ಕೇರಳದ ತಿರುವನಂತಪುರಡು ಒಂಜಿ ಕೇರಳ ಮ್ಯಾಜಿಕ್ ಅಕಾಡೆಮಿ ದಕ್ಕಲು ಮಲ್ತಿನಂಚಿನ ಒಂಜಿ ಬಾರಿ ಮಲ್ಲ ಒಂಜಿ ಸಮ್ಮೇಳನ ಐತೊಟ್ಟಿಗೆ ಒಂಜಿ ಬಾರಿ ಮಲ್ಲ ಸ್ಪರ್ಧೆ ಏರ್ಪಾಡು ಆದಿತ್ತನು ಸುಮಾರು 1,000 ಜನ ಜಾದುದಕ್ಕಲು ಐಟ್ ಪಾಲ್ಗೆ ತಂದಿದ್ದೇವೆ ಬಕ್ಕ ಒಂಜಿ ಸುಮಾರು ಒಂಜಿ ಸ್ವಲ್ಪ ಜನ ಜಾದುದಕ್ಕಲು 4 ವಿಭಾಗಗಳು ಸ್ಪರ್ಧೆ ಹಿಡಿತೀರಿ 4 ವಿಭಾಗಗಳು 4 ಜನ ಫಸ್ಟ್ ಪ್ರೈಸ್ ಬರ್ಪೀರಿ ಫಸ್ಟ್ ಐಟ್ ಒಂಜಿ ವಿಭಾಗಗಳು ಏನು ಫಸ್ಟ್ ಪ್ರೈಸ್ ಬತ್ತೆ ಅವು ಕ್ಲೋಸಪ್ ವಿಭಾಗ ಬಂದು ಕೂಡ 4 ಜನಕ್ಕೆ ಈ ಫಸ್ಟ್ ಪ್ರೈಸ್ ಬೈದನಕ್ಲಿ ಕೂಡ ರೀಮ್ಯಾಚ್ ಬಂದ ಬೆಸ್ಟ್ ಆಫ್ ದ ಬೆಸ್ಟ್ ಇಯರ್ ಬಂದು ಐಟ್ ನಮ್ಮ ದೇವರದ ಐಟ್ ಎಂಕ್ ಇಂದ್ರಜಾಲ ಪ್ರತಿಭಾ ಮೆಗಾ ಮ್ಯಾಜಿಕ್ ಅವಾರ್ಡ್ ಪನ್ಪಿನಂಚಿನ ಭಾರತದ ಪ್ರಪ್ರಥಮ ಪ್ರಶಸ್ತಿ ತಿಕ್ಕನ್ ಐಕ್ ತಿಕ್ಕರ ಕಾರಣ ಏನದಾದ ಬಂಡ ನಾನು ಯಾನ್ ಮಲ್ತಿನಂಚಿನ ಜಾದು ಒಂಜಿ 2,000 ವರ್ಷದ ಇತಿಹಾಸ ಉಪ್ಪುನಂಚಿನ ಈಜಿಪ್ಟದ ಪಿರಮಿಡ್ ಐತೆ ಉಲ್ಲೇಖಕೊಂಡು ಕಪ್ಸ್ ಆ್ಯಂಡ್ ಬಾಲ್ಸ್ ಬಂದು ಅವೇನು ಇಂಗ್ಲೀಷ್ ಪನ್ಪೇರು ಯಾನ್ ಆ ಜಾದುನು ಸಂಪೂರ್ಣ ಹೊಸ ರೂಪ ಕೊರ್ನಿ ದೇವರಿಗೆ ದೀಪದೀಪಿನಂಚಿನ ತುಡಾರ್ನ ಬಕ್ಕ ಈ ಕುಂಟುಡ ಮಲ್ತಿನಂಚಿನ ಚೆಂಡನ್ನು ಬಳಕೆ ಮಾಡ್ತದೆ ಆ ಚೆಂಡಲ ಮಾಯ ಆಪಿನಿ ಬರ್ಪಿನಿ ಆಯ್ತಾ ಬಣ್ಣ ಬದಲಾವಣೆ ಆಪಿನಿ ಆಕೆಯರಿಗೆ ಚೆಂಡು ಪೋದು ಬಜ್ಜೆ ಆಪಿನಿ ಬಟಾಟೆ ಆಪಿನಿ ನೀರುಳ್ಳಿ ಆಪಿನಿ ಆಕೆಯರಿಗೆ ಆ ತುಡಾರದ ಉಲಾಯಿಡೆ ಅರಿ ಬರ್ಪಿನಿ ನೀರು ಬರ್ಪಿನಿ ಒಂದು ಮಾತು ಇದೇ ಕೈತಳ್ಳು ಇದನ್ನ ಕಣ್ಣು ಮಾತು ಮೂಲೆ ಪುಣು ಅವು ಮಸ್ತ್ ಕೈಚಾಳಕ ಬಡಿತನಚಿನ ಮ್ಯಾಜಿಕ್ ಆ ಕೈಚಾಳಕದ ಸಾಧ್ಯತೆಯನ್ನು ಗಮನಿಸದ ಕಾರ್ಯಕ್ರಮ ಕುರಿಯರು ಆ ಕಾರ್ಯಕ್ರಮದ ವಿಶೇಷತೆ ದಾದಾಂಡ ಬಂಡ ಸಾಮಾನ್ಯವಾದ ಆತನಟ ಜಾದುನು ಮಾತೆಲ್ಲ ವಿದೇಶಿಯ ಶೈಲಿಡೆ ಮಲ್ಪುನು ಒಂಜಿ ಕೋಟಿಗಿಟ್ಟು ಮಾತ ಪಾಡದು ಹೆಂಗೆ ಆನೆ ಒಂಜಿ ಅವೇನು ಒಂಜಿ ಜನಪದಿಯ ರೀತಿಯಲ್ಲಿ ಮಲ್ಪಡು ಬಂದು ಒಂಜಿ ಭಾರಿ ಆಸೆತನ ಅಪಗ ಯಾನ ಇಟ್ಟು ಬಳಕೆ ಮಲ್ತಿನಂಚಿನ ಒಂಜಿ ತುಳುನಾಡದ ಸಂಸ್ಕೃತಿ ದಾದ ಬಂದ ಪಾಡ್ದನ ಪಂಡದು ಜಾದು ಮಲ್ತೀನಿ ಇಂಚೈತನು ಡೆನ್ನಾನಾ ಡೆನ್ನಾನಾ ಡೆನ್ನಾ ಡೆನ್ನಿಯೇ ಡೆನ್ನಾನಾ ಡೆನ್ನಾನಾ ಡೆನ್ನಾ ಡೆನ್ನಿಯೇ ತುಳುನಾಡ ಸೀಮೆದ ತುಡರುದ ಚೆಂಡುದ ಗೊಬ್ಬು ಉಂದುಯೇ ಪಂಡದ ಸುರು ಮಾಡ್ತೀನಿ ನೆನಪದಿಲ್ಲ ಆ ಜಡ್ಜ್ ಏರಾದಿತ್ಯರು ಬಣ್ಣ ಜಪಾನದ ಒಂಜಿ ಪಂಜವು ಆರ್ ನೂದೆಟ್ಟು ಮಾರ್ಕ್ ಕೊರಿಯರು ನಿಕ್ಲಿಕ್ಕೆಂದು ಪರಿತ ತುಳು ಡೆಂಚ್ ಅರ್ಥ ಆಪುಣ ಈಗ ದಾಯ ಬಣ್ಣ ಜಾದು ಭಾಷೆದೊಟ್ಟಿಗೆ ಸೇರಿದು ಬೋಂಡು ಇಂಥ ಲೈಟ್ ಎಂತಾದ ಮತ್ತೆ ಉದಾಹರಣೆಗಿತ್ತು ತುಲೆ ಒಂಜಿ ರಡ್ಡು ಮೂಜಿ ತುಡರು ಒಂಜಿ ರಡ್ಡು ಮೂಜಿ ಚೆಂಡು ಗೆತ್ತದು ಮೂಲ ಸ್ಥಾನಕ್ಕೆ ದಿಯೇನೆ ಆಯೇ ಸುರುತ ಚೆಂಡು ಗೆತ್ತದು ಸುರುತ ತುಡರ್ಗೆ ದಿಯೇನೆ ಅಂಚ ಪನ್ನಾಗ ಆ ಭಾಷೆದ ಒಟ್ಟಿಗೆ ಒಪ್ಪುಂಡುತ್ತದೆ ಆ ದೃಶ್ಯ ಇಡೀ ಸಮ್ಮೇಳನಡು ಆರ್ ಜಪಾನ್ದ ಮೇಡಮ್ ನೂದೆಟ್ಟು ಮಾರ್ಕ್ ಕೊರಿಯರು ಇಡೀ ಅಲ್ಪ ಟ್ರಿವೆಂಡ್ರಮ್ ಉಡುಪುನಂಚಿನ ಆತ ಒಂಜರ ಸಾರ ಜನತ ನಡುಟು ಡೆನ್ನಾನಾ ಡೆನ್ನಾನಾ ಡೆನ್ನಾ ಡೆನ್ನಿಯೇ ಪಂದು ಪಾತರ ಪನೊಂದಿತ್ತೀರು ಅಪ್ಪಗೆ ಎಂಕ್ ದಾದಾಂಡು ಗೊತ್ತಾಂಡು ಪಂಡ ತುಳುನಾಡದ ಒಂಜಿ ಜನಪದಕ್ಕೆ ತುಳು ಭಾಷೆಗೊಪ್ಪುನಂಚಿನ ಸೊಗಡದ ಆ ಶಕ್ತಿ ಉಂಡುತ್ತಲೆ ಅವೇನು ಜಾದುಡು ಬೆಸುಗೆ ಮಲ್ಪರ ಆಪಣ ಹೆಂಗೆ ಗೊತ್ತಾಂಡು ಅಣ್ಣ ವಿಷಯದಾದ ಪಂಡ ತುಳುನಾಡು ತುಡಾರ್ಚಿ ಮಲ್ಪಿನಂಚಿನ ಜಾದುನು ಸ್ಟೇಜ್ನು ಮಲ್ಪಲ ಪೆಜ್ಜಿ ಅವು ಕೈತಂಡು ಒಂದು ಇರುವ ಜನ ತುಳುವಲಿ ಇಜ್ಜಿನ ಕ್ಯಾಮರಾ ಪಾಡದು ನಮ್ಮ ಸ್ಕ್ರೀನ್ ಬಿನ್ ಪಾಡ ತೋರಿಸ್ಬೋದು ಅಪ್ಪಗೆ ದಾದ ಮಲ್ಪೋಡು ಸ್ಟೇಜ್ ಯಾನು ಟ್ರಿವೆಂಡ್ರಮ್ ಮಾಡೋದು ಕುಡ್ಲೋಗು ರೈಲು ಬರಡು ಬಂದಾಂಡ ಎನ್ನ ಮಂಡ್ಯಡು ಸಡನ್ ಆದ ಪ್ರತ್ಯಕ್ಷ ಐನಿ ಭೂತ ಎಂಕ್ ದಾದ ಗೊತ್ತಾಂಡ ಪಂಡ ಭೂತ ಕೋಲುಡು ಪುನಂಚಿನ ಮಾಂತ್ರಿಕ ಅಂಶಲೇನು ಬಹುಶಃ ಜಾದುಗು ಪಾಡೋಲಿ ಅದಾದನ ಪಂಪಿನ ಪ್ರಯೋಗ ಐಕ ತಕ್ಕ ದಾದಾಂಡ ಪಂಡ ಸಾರಥವರ್ಮನ ಸಂಪತ್ತು ಎನ್ಮುಡಿ ನೀಲೇಶ್ವರುಡು ಭಾರತದ ಸುರೂತ ಇಲ್ಯೂಷನ್ ಜಾದು ಸ್ಪರ್ಧೆ ಪಂಪಿನ ಸ್ಪರ್ಧೆದ ಅವಕಾಶ ಬರ್ತನು ಇಲ್ಯೂಷನ್ ಪಂಡ ಮಲ್ಲ ಐಟಮ್ ಪತ್ತೊಂದು ಮಲ್ಪುನ ಮನುಷ್ಯನ ಮಾಯ ಮಲ್ಪುನ ಗಾಳಿ ತಿಳಿಸ ಅಂಚಿನ ಕಂಜೂರಿಂಗ್ ಬಂದ ವಿಭಾಗ ಎಲ್ಲೆಲ್ಲ ಐಟಮ್ ಮಲ್ಪುನ ಕ್ಲೋಸ್ ಅಪ್ ಪಂಡ ಮಸ್ತ್ ಎಲ್ಲಿ ಐಟಮ್ ಮಲ್ಪನ ಕಾರ್ಯಕ್ರಮ ಅವು ಸುರುಕಾದ ಬತ್ತನ ಅಂಚ ಐಕ್ ಭೂತಕೋಲದೊಂಜಿ ಮಾಂತ್ರಿಕ ಅಂಶಲೇನೇ ಗೆತ್ತೊಂದೊಂಜಿ ಬೆಸಿಗೆ ಮಂತಿನಂಚಿನ ಕಾರ್ಯಕ್ರಮ ಬತ್ತನ ಯಾನು ಈ ನಿಖಿಲ್ ನಂಬೋರ ಗೊತ್ತುಚಿ ಆನಿ ಸ್ಪರ್ಧೆಡ್ ಮೊಲಮಲ್ಲ ಪುದರ್ ಗೆತ್ತನಂಚಿನ ಜಾದು ದಕ್ಕಲು ಮಾತ ಸೋತು ಪೋಯಿರು ಅಕಲು ಸೋತು ಪೋಯಿನ ಬೇತ ವೈಕಲತ್ತು ತುಳುನಾಡದ ಸಂಸ್ಕೃತಿಯ ವಿಷಯ ಸೋತು ಪೋಯಿನ ದಾಯ ಪಂಡ ಆನಿ ಪಲ್ಲೆ ತುಳುನಾಡದ ದೈವ ದಾನ ಪಂಡ ಆತನಡ ಜಾದು ಪನ್ಪಿನ ಪೇಟ ಪಾಡದ ಕೋಟು ಪಾಡದ ಬರ್ಪಿನ ಪನ್ಪಿನ ಸಂದರ್ಭ ಪುನಂಚಿನ ರೀತಿಡು ಸಂದರ್ಭಡು
ಮುಂಡು ತುತ್ತುದು ನಮ್ಮ ತುಳುನಾಡದ ಶಾಲ್ ಗೀಲು ಮಾತ್ರ ಮುಂಡು ತುತ್ತುದ್ರಿ ಜಾದು ಎಂಚ ಮಲ್ಪರ ಸಾಧ್ಯ ಉಂಟು ಪನ್ಪಿನೋ ಒಂಜಿ ಹೊಸತ ಕಲ್ಪನೆ ಆದುಕೊಂಡು ಆನಿ ಅಲ್ಪ ಜನಗಳು ತೊಗೊಂಡಿತ್ತಿಲಕನೆ ಯಾನೊಂಜಿ ಡೆನ್ನ ಪಾಡದ ನಡುಟೆ ಬರ್ಪಿನಿ ಒಂಜಿ ಖಾಲಿ ಪೀಠ ಉಪ್ಪುಂಡು ಆಯ್ತ ಒಂಜಿ ಡಬ್ಬಿದಲ್ಲ ಒಂಜಿ ಬೊಂಡದ ನೀರು ಮೈಪುನು ಬೊಂಡದ ನೀರು ಮೈತದ ಮದಿಪು ಪನ್ಪಿನಿ ಮೂಡೈ ಪಡ್ಡೈ ತೆನ್ಕಾಯಿ ಬಡ್ಕಾಯಿ ನಾಲ್ ಮಾಗಡೆ ನಾಲ್ ಸಿಮೆಂಟ್ ಬತ್ತ ಸೇರಿದ ಜನಕೈನ ಸೇರಿಸಾದ ಪನ್ಪನಿಚನದಾದ ಪನಗ ಮೂಜಿ ಮೂಡಿತೊಡಗೆ ಅಂಗನ ಕಟ್ಟಾದ ಆಜಿ ಮುಡಿತೊಡಗೆ ಬೆರೆಯದಂಪ ಪಾಡದ 10-15 ಭಾಗದ ಜೋಡಣೆ ಮಾಡ್ತದೆ ಭೂತನ ಮನೆ ಮಂಚ ಆಗೋಕಲ್ಲ ಒಂದಲ್ಲೇ ಭೂತನ ಮನೆ ಮಂಚ ಆಗೋಕಲ್ಲ ಒಂದಲ್ಲೇ ಅಂದ ಪನ್ನಗ ಈ ಬೊಂಡದ ನೀರು ಅಡೆಗೆ ಕುರ್ಲರಿ ಹಾಪಿನಿ ಜಾದುಡು ಆ ಕುರ್ಲರಿನ ಒಂಜಿ ಪೀಠದ ಮಿತ್ತ ಪಾಡಾಗ ಐಟ್ ಭೂತಲ ಹಾಕೊಂಡು ಬರ್ಪಿನಿ ಹೊರಲ್ಲೇ ಭೂತಲ ಬರ್ಪಿನಿ ಅವು ಎಂಕ್ ಹಾಕದೆ ನಾನು ಕೆರ್ಪಿನಿ ಎನ್ನ ಜೀವ ಗಾಳಿಡ ತೇಲುನು ಮಾಯ ಹಾಪಿನಿ ಅಕೇರಿಗೆ ರಡ್ಡು ಖಾಲಿ ಬುಟ್ಟಿದೊಲ ಹಿಡ್ದು ರಡ್ಡು ಕಿನ್ನಿ ಭೂತೆಲ್ಲ ಬರ್ಪಿನಿ ಅಕೇರಿಗೆ ದಾದ ಬಿಡೋಣ ಆ ಮುಗ್ಗವನ್ನು ದೆಪ್ಪಡು ಬಂದಾಂಡ ಭೂತದ ಏರು ಪಾತ್ರದ ಅವು ಯಾನೇ ಆದುಪ್ಪುನು ಒಂದು ಮಾತು ಎನ್ಮ ನಿಮಿಷ ಆಪಿನ ಅಂಚಿನ ಜಾದು ಉನ್ನೇನು ತೂದು ಇಡೀ ಜಾದು ಪ್ರಪಂಚ ಬೆರಗಾಂಡ ಬಹುಶಃ ಇನಿ ಆ ತುಳುನಾಡು ಜಾದು ಒಂಜಿ ಮಲ್ಪೊಲಿ ಪನ್ಪೆಂಚಿನ ಕಲ್ಪನೆ ಯಾನು ತುಳುನಾಡು ಪುಟ್ಟಿನಿಟ್ಟು ಬತ್ತೀನಿ ವಿದ್ಯಾಧರಣ್ಣ ಇಜನಿಗೆ ಬಾರ ಚಾನ್ಸ್ ಐತಿ ತುಳುನಾಡದ ದೈವ ದೇವರನ ಶಕ್ತಿ ಆತು ದಿಂಜಿದುಂಡು ಜಾದುಗು ಅಂಚಾದೀನಿ ಅವು ಆತು ಪುಗರಾಟಿಗೆ ತೊಂಡು ಇಡೀ ವಿಶ್ವಡು ಐತ ಬಗ್ಗೆ ಒಂಜಿ ಉಲ್ಲೇಖ ಉಂಡು ತುಳುನಾಡದ ಸಂಸ್ಕೃತಿ ಒಂಜಿ ಪೊರ್ಲೂರು ರೀತಿಯ ಬೇತೆರೆಗಾಂಡ ಒಂಜಿ ತೊಷ್ಪೋಡು ಪಂದಾಂಡ ವಿಸ್ಮಯ ಜಾದುದ ಭೂತಕೊಲ ಒಂಜಿ ಎಡ್ಡೆ ಪನ್ಪೆಂಚಿನ ಅಭಿಪ್ರಾಯ ಪ್ರೊಫೆಸರ್ ಬಿ ಎ ವಿವೇಕ ರೈಕ್ಲೇಡದ ಪತ್ತದು ಮಸ್ತ್ ಜನ ವಿದ್ವಾಂಸ ಐತಂಗೆ ಕೊರಿಯರು ಐತ ಪಣದು ಯಾನು ಒಂಜಿ ಇವ್ರನ್ನ ಎದುರು ಕುಲು ನಂಚಿನ ಒಂಜಿ ಅರ್ಹತೆಯನ್ನು ಗೊತ್ತೊಂದು ಹೆಜ್ಜಪ್ಪ ಎಣ್ಣೆ ಎದುರು ಕುಲು ಹಿಡ್ದು ಎತ್ತೋ ಅರ್ಹತೆ ನೀರು ಬೆಳೆತಾರೆ ವಿಷಯ ನಮ್ಮ ಚರ್ಚೆನೆ ಬರ್ಚ ಐಕೆ ದಾಲ ವಾದಾಲ ಇಜ್ಜಿ ಆಡಲ ಈ ತುಳುನಾಡದ ದೈವಲದ ಮೂಲಕವಾದ ಇವರು ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಪಂಡ ಜಿ ಟಿವಿದ ಐಕ್ಲ ಇವರು ಪ್ರವೇಶ ಮಾಡ್ಯಾರ ಅವಳು ಪ್ರದರ್ಶನ ಕೊಡ್ದ ಅದ್ಭುತ ಒಂಜಿ ರೋಮಾಂಚನ ಆತರ ಕೇಪುರ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಸುಮಾರು ಇಡೀ ದೇಶದ ಒಂದು 25-30,000 ಜನ ಅಪ್ಲಿಕೇಶನ್ ಪಡ್ವಿರು ಐಟ್ 175 ಜನ ಮಾತ್ರ ಶಾರ್ಟ್ ಲಿಸ್ಟ್ ಆಪಿನಿ ಈ 175 ಜನಟ್ಟು 48 ಜನ ಮಾತ್ರ ಕಾಂಪಿಟೇಷನ್ ಬರ್ಪಿನಿ ಕ್ವಾರ್ಟರ್ ಫೈನಲ್ ಕ್ವಾರ್ಟರ್ ಫೈನಲ್ 48 ಮಾಡೋದು 18 ಜನ ಮಾತ್ರ ಬರ್ಪಿನಿ ಸೆಮಿಫೈನಲ್ಗೆ 18 ಮಾಡೋದು 6 ಜನ ಮಾತ್ರ ಫೈನಲ್ ಬರ್ಪಿನಿ ಆತ ಟಫ್ ಅವು ಆ ಫೈನಲ್ 6 ಜನಟ್ಟು ಯಾನ್ಲೈನ್ ಟೀಮ್ ಐತನ್ ಅವು ಒಂಜಿ ನಮ್ಮ ಊರಿಗೆ ತಿಕ್ಕಿನ ಬಾರಿ ಮೇಲೆ ಮರ್ಯಾದೆ ಬಕ್ ಐಟ್ಲ ಕಾರಣ ಇಂದಾದ ಗೊತ್ತನೆ ಆ ಜಾದುದ ಬೇತೆ ಬೇತೆ ಹಂತೋಡು ಒಂಜಿ ಭೂತಕೊಲದ ಮ್ಯಾಜಿಕ್ ಮಾಡ್ತ ಯಕ್ಷಗಾನಕ್ಕೆ ಸಂಬಂಧಪಡ್ತೀನಿ ಅಂಚಿನ ಮ್ಯಾಜಿಕ್ ಮಲ್ತ ಜನಪದೀಯವಾದ ಒಂಜಿ ಕಳರಿ ಪಾಯಿಂಟ್ ಬೇಸ್ಡ್ ಒಂಜಿ ಮ್ಯಾಜಿಕ್ ಮಲ್ತ ಆಯ್ತು ಬಕ್ಕ ಜನಕ್ಲಿಗೆ ಇತ್ತದ ಜನಕ್ಲೆ ಸೇರಿ ನಂಚಿನ ಒಂಜಿ ಫಿಲ್ಮಿ ಮ್ಯಾಜಿಕ್ ಮಲ್ಪಿನ ಮಲ್ತ ಬಕ್ಕ ಶಾರುಖ್ ಖಾನ್ ಮ್ಯಾಜಿಕ್ ಕಡೆ ಪ್ರತ್ಯಕ್ಷ ಮಲ್ಪನಂಚಿನ ಒಂಜಿ ಸಂದರ್ಭ ಬತ್ತನ ಒಂದು ಮಾತು ಒಟ್ಟು ಸೇರ್ನಾಗ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟೆಡ್ ಆತ ನಟ ಮ್ಯಾಜಿಕ್ನ ಆತ ಶ್ರೀಮಂತವಾದ ತೋಷ್ಪಾನಿಂಚಿನ ಬೇತವ ಓಲ ಟೀಮ್ ಬೈದಿಜಿ ಆ ಒಂಜಿ ಪೆರ್ಮೆ ನಮ್ಮ ಊರಿಗೆ ತಿಕ್ಕಣ ವಿದ್ಯಾಧರ ಐಟ್ ಶಾರುಖ್ ಖಾನ್ ಮಾಯ ಮಾಡ್ಬೋಡ ಭಾರಿ ಅದ್ಭುತವಾದ ಬರ್ತದೆ ಎಂಚ ಸಾಧ್ಯ ಅವು ಬಾರಿ ಎಡ್ಡೆ ಬರ್ತನೆ ಆರು ತುಲೆ ಶಾರುಖ್ ಖಾನ್ ಅರ್ನ ಸಹಕಾರ ಮಸ್ತ್ ಬೋಡ ಅವಂಜಿ ಇತ್ತ ಜಾದು ಪನ್ಪಿನವು ಒವೇ ಮಂತ್ರತಂತ್ರ ಆಪಿನವತ್ತು ಅವಂಜಿ ವಿಜ್ಞಾನ ಬಕ್ಕ ಕೈ ಚಾಳಕದ ಐತ ಗುಟ್ಟುದಾದ ಬಂದು ಗೊತ್ತಾಂಡ ಬಾರಿ ಈತೆ ನಂದ ಆಪನು ಗುಟ್ಟದ ಒರಿಪವನ ಅಂಚಿನ ಇಂಕನ ಬೆಲೆ ಮಂತಂದಿಲ್ಲ ಆನಿ ಶಾರುಖ್ ಖಾನ್ ಒಂಜಿ ಕಾರ್ಯಕ್ರಮದ ಪಾಲ್ಗೆ ತಂಡ ಬಂದಾಂಡ ರಿಹರ್ಸಲ್ ಮಲ್ಪಡತೆ ಆರು ಇವತ್ತು ಬರ್ಲದ ಕಲಾವಿದೆ ಬಣ್ಣ ಇಂಗೆ ಬಾರಿ ಖುಷಿ ಹೆಂಗೆ ದಾದ ಬಣ್ಣ ಆರು ಆತ ಮಲ್ಲ ಒಂಜಿ ಸ್ಟಾರ್ ಆಣ ಆಕ್ಲಿ ಎಂಕ್ಲೊಟ್ಟಿಗೆ ಉಪ್ಪುನಾಗ ಬಣ್ಣ ಐತೆ ಎನ್ನ ಈ ಕಾರ್ಯಕ್ರಮದ ಒಟ್ಟಿಗೆ ಉಪ್ಪನಾಗ ಎನ್ನ ಟೀಮದ ಒಂಜಿ ಸದಸ್ಯರ ಲಕ್ಕನೆ ಪಂಪಿನೇನು ಬೇರೆ ಭಯಂಕರ ಎನರ್ಜಿ ಉಪ್ಪುನಂಚಿನ ಒಂಜಿ ಒಂದು ಬಾರಿ ಎಂಕ ಸೌಭಾಗ್ಯ ಆನ್ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟೆಡ್ ಅವ ಮಾತು ಅವಕಾಶ ತಿಕ್ಕಿನ ಆತ್ಮೀಯ ವೀಕ್ಷಕ ಬಂದವರೇ ಹೊಸಕೊರಲ್ದ ಈ ಒಂದು ವಿಶೇಷ ಪಾತ್ರ ಕತೆಟ್ಟು ಜಾದು ಜಗತ್ತು ಹೊಸತನ ತೋಜಾಯಿನಂಚಿನ ಶ್ರೀಯುತ ಕುದ್ರೋಳಿ ಗಣೇಶರು ಅವೇತೋ ಪ್ರಶಸ್ತಿಲಿ ಏನಾರು ಪಡೆಯುತ್ತೀರ ಈತ ಬಗ್ಗೆ ನಮ್ಮ ದುಂಬಾಗಿ ತೆರೆಯೋಣ್ರಲ್ಲ ಅದನ್ನ ಬಾಡಿ ಕೇಂದ್ರಲ್ಲ ಆಡಾರು ಈ ಜಾದು ಜಗತ್ತದ ಮೂಲಕವಾದ ಹೊಸತನ ಸೃಷ್ಟಿ ಮಾಡ್ಕೊಡೋಣ ಜಾದು ಜಗತ್ತಿಗೆ ಬರ್ಪು ನೀಡಿದು ಹೆಚ್ಚಿನಕ್ಲೆ ಗೊತ್ತಿದ್ದ ಅಂದಿನ ಒಂದು ವಿಷಯ ದಿನ ಬಂಡ ಆರು ಎಂಕಲೆಕ್ಕನೆ ಒಂದು ಪತ್ರಕರ್ತರಾದಿತ್ತಾರೆ ಅವು ಎಂಗ್ಲಿಗೆ ಒಂದು ಹೆಮ್ಮೆ ಪನಿಯಾರೆ ದಯಬಂಡ ಯಾನು ಪತ್ರಿಕೆಗೆ ಮಂಗಳೂರು ಮಿತ್ರಗೂ ಸೇರಿನಂಚಿನ ಸಂದರ್ಭಗಳು ಆರು ಮುಂಗಾರು ಪನ್ಪಿನಂಚಿನ ಅಪ್ಪಗೊಂದು ದಿನಪತ್ರಿಕೆ ಬಾರಿ ಫೇಮಸ್ ಆದಿತ್ತು ಬಾರಿ ಖ್ಯಾತಿ ವಡ್ಡರ್ಸ ರಘುರಾಮ್ ಶೆಟ್ಟರ್ನ ನೇತೃತ್ವದೋಡು ಸುರಾಯಿನಂಚಿನ ಪತ್ರಿಕೆ ಆಯ್ತಾರು ಪತ್ರಕರ್ತರಾದ ವೃತ್ತಿ ಜೀವನ ಬಂತಂತೀರಿ ಆಯ್ತು ಒಟ್ಟೊಟ್ಟಿಗೆ ಜಾದುಡ ಆಸಕ್ತಿ ಇತ್ತು ಆಡ ಹೊರಡ್ದು ಹೊರನೆ ಪತ್ರಿಕೆಯನ್ನು ಬುಡಿಯರು ಜಾದು ಜಗತ್ತನ್ನು ಬಳೆಯರು ಜಾದು ಜಗತ್ತನ್ನು ಸೇರಿಯರು ಆಯ್ತು ಬುಳೆಯರು ಬುಳೆಪಾಯರು ಮುಂಗಾರು ಬುಡೋಡಾಡ ಜಾದು ಜಗತ್ತಿಗೆ ಬರೋಡಾಡ ಎಂಚಿನ ಕಾರಣ ವಿದ್ಯಾಧರ ಯಾನು ಮುಂಗಾರು ಬುಡಿನತ್ತು ಯಾನು ಕೆನರಾ ಕಾಲೇಜಿನ ಬಿಕಾಮ್ ಡಿಗ್ರಿ ಮಂತಂದು ಉಪನಗನೆ ಎನ್ನ ಕಾಲೇಜಿದ ವಾಲ್ ಮ್ಯಾಗಝಿನ್ ಎಡಿಟರ್ ಆದಿತ್ತೇನು ಆ ಟೈಮ್ಡ್ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಪತ್ರಕರ್ತರ ಸಂಘ ಬಕ್ಕ ಸಂದೇಶ ಸೇರಿದ ಮಲ್ತಿನಂಚಿನ ಸುರುತ್ತ ಪತ್ರಿಕೋದ್ಯಮ ಶಿಬಿರದ ಯಾನು ಅಭ್ಯರ್ಥಿಯಾನ ಆಯ್ತಾ
ಅಂಚ ಪತ್ರಿಕೋದ್ಯಮದ ಬಗ್ಗೆ ಮಸ್ತ್ ಒಲವು, ಬರೆಪಿನದ ಬಗ್ಗೆ ಮಸ್ತ್ ಆಸಕ್ತಿ. ಭಾಷಣ ಸ್ಪರ್ಧೆ ನಾನು ಅಪ್ಪಗನೆ ಕಾಲೇಜಿಗೆ ಮಸ್ತ್ ಗೋಲ್ಡ್ ಮೆಡಲ್ ಮತ್ತು ಕಂತು ಕೊಡ್ತೀನಿ ಅಂಚನೆ. ಅಂಚೆ ಎನ್ನ ಗುರಿ ನಿಶ್ಚಿತ ಇರ್ತೇನೆ. ನಾನು ಮೀಡಿಯಾದ ಏನೆ ಬಟ್ ಮೀಡಿಯಾ ಪಂಡ ನಾನು ಪತ್ರಕರ್ತನೆ ಆಪಿನ ಬಕ್ಕ ದುಮ್ಮಗ ಬಕ್ಕದಲ್ಲ ರಷ್ಯ ಮಾಧ್ಯಮ ಅಂದ ಇತ್ತನು. ಅಂಚೆ ಯಾನು ಎನ್ನ ಒಂದು ಎನ್ನ ಬಿಕಾಮ್ ಆಯ್ ಕೂಡಲೇ ಎಂಕ್ ಮುಂಗಾರು ಬೇರೆ ತಿಕ್ಕಂಡು 3 ವರ್ಷ ಏನು ಉಪಸಂಪಾದಕ ಅದು ಏನು ಬೇರೆ ಮಂತದೇನು ಅನಿವಾರ್ಯ ಕಾರಣ ಮುಂಗಾರು ಮುಚ್ಚುದು ಪೋಂಡು ಮುಂಗಾರು ಸ್ಥಿತಿ ಒಂದಾಪಿನ ದಿನಲ್ಲ ಲಾಸ್ಟ್ ಶಿಫ್ಟ್ ಮುಟ್ಟಲ್ಲ ಯಾನಿತ್ತೆ ನಾನು ಬಾರಿ ಮೋಕೇಡು ಸೇರಿದ ನೆಂಚಿನ ಪತ್ರಿಕೆವು ಎನ್ನ ಮಸ್ತ್ ಬುಳೆಪಾದ ನೆಂಚಿನ ಪತ್ರಿಕೆ ಮುಂಗಾರು ಎನ್ನ ವೈಚಾರಿಕ ಜ್ಞಾನ ಮಸ್ತ್ ಬುಳೆಪಾದ ನೆಂಚಿನ ಪತ್ರಿಕೆ ಮುಂಗಾರು ಬುಡಿ ಕೂಡಲೇ ಎಂಕ್ ಪ್ರಜಾವಣಿಯ ಬೇಲೆ ಇತ್ತು ಬೆಂಗಳೂರು ಪೋಡಿತ್ತು ನಾನು ಅವೇ ಪೊರ್ತರು ಸಾರತೋರಂತ ಸಂಪತ್ತ ಎನ್ಮೋಡು ಎಂಕ್ ರಡ್ ನ್ಯಾಷನಲ್ ಅವಾರ್ಡ್ ಇಂಪಾರ್ಟೆಂಟ್ ತಿಕ್ಕಂಡು ಭೂತಕೋಲ ಬಗ್ಗೆ ತುಳುನಾಡು ತುಳರ ಚೆಂಡದ ಬಗ್ಗೆ ಅಪಗ ಎನ್ನ ಎದುರುಡು ರಡ್ಡು ಸಾದಿ ಯಾನು ಜಾದನು ಪೂರ್ಣ ವೃತ್ತಿಪರ ಮಲ್ಪೋಡು ಮನ ಯಾನು ಆತನಟ ಯಾನು ಅಪ್ಪಗನೆ 15 ಅಂತ ತಂಡ ಇತ್ತನು ಎಂಗ್ಲು ಹವ್ಯಾಸ ಇಲ್ಲದ ಎಂಗ್ಲು ಕಾರ್ಯಕ್ರಮ ಅಂತಂದಿತ್ತ ಜಾದನು ಪೂರ್ಣಾವಧಿ ಮಲ್ಪೋಡು ಹೆಚ್ಚಿನ ಪತ್ರಕರ್ತೆ ಅದು ದುಂಬು ಪೋಡು ದಾಪಡ ಪೂರ್ಣಾವಧಿ ಮಲ್ಪಂದೆ ಪೋಂಡ ಈ ಬೇಲೆಡು ಕೃಷಿ ಮಲ್ಪರ ಅಪ್ಪಜಿ ಜಾದು ಇತ್ತ ಮಲ್ಲ ಸಾಧನೆ ಮಲ್ಪೋಡ ಬಂದಾಂಡ ಹವ್ಯಾಸ ಅದು ಮಲ್ಪರ ಸಾಧ್ಯ ಅಜ್ಜಿ ಪಾರ್ಟ್ ಟೈಮ್ ಸಾಧ್ಯ ಅಜ್ಜಿ ಅವನು ಫುಲ್ ಟೈಮ್ ಮಲ್ಪೋಡ ಅಂಚೆ ಈ ಗೊಂದಲದ ಪೊರ್ತುಡು ಎಂಕ್ ಎನ್ನ ಆತ್ಮೀಯರ ಏನಂಚಿನ ನನ್ನ ಅಣ್ಣನ ಸ್ಥಾನಡು ಪುನಂಚಿನ ಗೋಪಾಡ್ಕರ್ ಸರ್ ಒಂಜಿ ಸಲಹೆ ಕೊರಿಯರು ತುಲೆ ಪತ್ರಕರ್ತೆಯರು ಮಸ್ತ್ ಜನ ಪೋಯರು ಯಾವುದು ದಕ್ಲು ಮಸ್ತ್ ಕಮ್ಮಿ ಜನ ಪೇರು ಈ ಕ್ಷೇತ್ರ ಇರು ಫುಲ್ ಟೈಮ್ ಮಲ್ತೊಂಡ ಇರಗೆ ಸಾಧನೆ ಮಲ್ಪರ ಎಡ್ಡೆ ಆಪು ದುಡ್ಡಾಪಣ ಹೆಜ್ಜೆ ಗೊತ್ತಜ್ಜಿ ಆಂಡ ಸಾಧನೆ ಇರು ಮಲ್ಪೇರು ಬಂದು 6 ಪಂಡೇರು ಎಂಕ 6 ಪಂಡಿನ ಸಲಹೆ ಅಂದು ಬಂದಾಂಡು ಯಾನು ಆನಿ ಸಂಪತ್ತು ಹೊರಂಬಡ್ದು ಈ ಕಾರ್ಯಕ್ರಮ ಪೂರ್ಣವಾದಿ ಅನಿತ್ತೆ ಆಂಡ ಯಾನು ಪತ್ರಕರ್ತೆ ಆದಿತ್ಯ ನೆಂಚಿನ ಪೊರ್ತದ ಅನುಭವ ಉಂಡತುಲೆ ಎಂಕು ಜಾದುಡು ಮಸ್ತ್ ಕೃಷಿ ಮಲ್ಪರ ಕಾರಣ ಏನೊಂದು ಸತ್ಯ ಪನ್ಪಿ ಈ ಪತ್ರಕರ್ತರ ಆದು ಪುನಟ್ಟು ಪನ್ಪಿನ ದಯಬಂಡ ಆ ಒಂಜಿ ಪೊರ್ತುಡು ಮುಂಗಾರು ಪುನಂಚಿನ 3 ವರ್ಷದ ಪೊರ್ತುಡು ಯಾನು ಇವತ್ತೋ ಪೇಪರ್ಲೇನು ಓದಿದೆ ಇವತ್ತೋ ಪುಸ್ತಕಲೇನು ಓದಿದೆ ಎಂಕ್ ಒವ್ವೇ ಒಂದು ವಿಚಾರದ ಬಗ್ಗೆ ಮಸ್ತ್ ಉಲಾಯ್ಡು ಪೋಪಿನಂಚಿನ ಒಂಜಿ ಗುಣ ಐತನ ಎಂಕ್ ಅಪ್ಪಗೆ ಎಂಕ್ ಜಾದದ ಬಗ್ಗೆ ಒಂಜಿ ಸಂಶೋಧನೆ ಮಲ್ಪರ ಸಾಧ್ಯ ಆದಿತ್ತನು ಅಂದ್ರೆ ಮುಂಗಾರು ಕಲ್ಪನಂಚಿನ ಪೊರ್ತು ಮುಂಗಾರು ಬೇಲೆಡು ಪುನಂಚಿನ ಪೊರ್ತುಡು ಎಂಕ್ ಜಾದುಡು ನವರಸ ಪೂರ್ಣತೆ ತಂಡ ಮಾತ್ರ ಜಾದು ಗಟ್ಟಿ ಆಪಣ ಪನ್ಪಿ ನಾವು ಗೊತ್ತಾಯಿನಿ ಐಕ್ಯಪಡದೇನು ಎನ್ನ ವೃತ್ತಿಪರ ಸಂಚಾರ ಸುರುವಾನಾಗ ಜಾದುದುರಿಗೆ ಜಾದು ಜಾನಪದ ರಂಗಭೂಮಿ ಸಂಗೀತದ ಸಮ್ಮಿಲನ ಪನ್ಪಿನಂಚಿನ ಒಂಜಿ ಕಾಂಬಿನೇಷನ್ ಕಂಡ್ರೆ ಸಾಧ್ಯ ಅಂಡ್ ಅಂಚಾದಿ ನೀ ಯಾನು ಇದು ಪುದರ್ ಮಲ್ಪರ ಸಾಧ್ಯ ಅಂಡ್ ಒಂಜಾದ ಪೇಪರ್ ಡಿಜ್ಜಂದು ಬಂದು ಅವು ಮಾತ ಆ ಒಂದೇ ಪೋತು ಅಂಚೆಂಕ್ ಭಾರಿ ಖುಷಿ ಉಂಡು ಆಣ ಎನ್ನ ಉಲಾಯ್ದ ಪತ್ರಕರ್ತೆ ಇತ್ತೆಲ್ಲ ಉಲ್ಲಿ ಅವು ಖಂಡಿತ ಯಾನು ಇಡ ಒಂಜಿ ಪನ್ನೋನಿ ಅನ್ನು ಅವು ಎಂಕ್ಲಿಗೆ ಏಪಲ್ಲ ಗೊತ್ತಾಗ್ಬಿಡಿದೆ ಅವಡ ಒಂಜಿ ವಿಷಯ ಕೆಂಡ ಜಾತ ವಿಷಯದಲ್ಲಿ ಮಾಡಿದ್ದು ಬರ್ಬಿಡಿದೆ ಅವಡ ಎಂಕ್ಲಿಗೆ ಬರೋಲ್ಲ ಆಶ್ಚರ್ಯ ಆಗ್ಬಿಡಿ ಈತ ವಿಷಯಲು ಬೇರೆ ಒಂದು ತೆರಿ ಉಂಟು ಓದನ ಒಂಜಿ ಮಸ್ತ್ ಅಭ್ಯಾಸ ಎಂಕ್ ಇನ್ನಿಕ್ಲ ದಾದಾಂಡ್ಲ ಓದು ಚಿನ್ನ ಇಂಕ ನಿದ್ರೆ ಬರೋ ಚಾನ್ಸ್ ಜನರು ಈತನಡ ಸುಮಾರು ಒಂಜಿ ಆಜುನುದೇಡಲು ಹೆಚ್ಚಿ ಜಾದು ಪುಸ್ತಕನೇ ಉಂಟು ಜಾದುದ ಕಲೆತ ಬಗ್ಗೆ ಏನೇನು ಬಿಳೆಪಾದಿನೇ ಜಾದುದ ಪುಸ್ತಕಲು ನಾನು ಸುರುಕು 8ನೇ ಕ್ಲಾಸ್ ರೂಪನಾಗ ನಾನು ಈ ವಿಷಯ ಪನ್ಪೆ ವೀಕ್ಷಕರಿಗೆ 8ನೇ ಕ್ಲಾಸ್ ಕೆನರಾ ಹೈಸ್ಕೂಲ್ ಡೊಂಗರಿಕೆ 2 ಕಲ್ತೊಂದು ಪುನಗ ಹೈಸ್ಕೂಲ್ದ ಲೈಬ್ರರಿ ತಿಕ್ಕಿನ ಎಲ್ಲೇ ಪುಸ್ತಕ ತೂತಪೆಟಿಕೆ ಕಾಯಿನ್ ರಬ್ಬರ್ ಬ್ಯಾಂಡ್ ಇಂಚಿನೆಟ್ ಎಂಚ ಜಾದು ಮಲ್ಪಲ್ಲಿ ಪನ್ಪಿಟ್ಟ ಪಂಡುಕೊರಂಚಿನ ಪುಸ್ತಕ ಓದುದು ಬೇತೆ ಎನ್ನ ಕ್ಲಾಸ್ಮೇಟ್ಸ್ನಕ್ಲಿಗೆ ಜಾದು ಅವೇನು ಕಲ್ತದ್ದು ತೊಷ್ಪಾಯಿ ನಡೆದು ಎನ್ನ ಜಾದು ಪ್ರಪಂಚ ಶುರುವಾತೀನಿ ಜೋಕುಲಟಿಗೆಡೆ ಆ ಒಂಜಿ ಪುಸ್ತಕ ತಿಕ್ಕಿನೆಟ್ಟು ಜಾದು ಪ್ರಪಂಚ ಇನ್ನಿತ ಜೋಕುಲು ಓದುನೇ ಇದ್ದೀರ ಅಂಚಿನ ಪರಿಸ್ಥಿತಿ ಓದುವುದು ನಮ್ಮ ಮಕ್ಕಳಿಗೆ ಪುಸ್ತಕ ಕೊಡಲು ಓದುನಂಚಿನ ಒಂದು ಕಲೆ ಎಂಕ ಪುಸ್ತಕ ಜಾಸ್ತಿ ఉన్నాయిని ಆಡ ನಾನು ಡಿಗ್ರಿ ಡಿಪ್ಪುನಾಗ ಎಂಕ ಪ್ರದೀಪ್ ಸೂರಿ ಪಂಪಿನಂಚಿನ ಒಂಜಿ ಹವ್ಯಾಸಿ ಜಾದು ಕಲಾವಿದರು ಆರು ಕೆನರಾ ಬ್ಯಾಂಕದ ಆಫೀಸರ್ ಆದಿದ್ದಾರೆ ಇತ್ತ ರಿಟೈರ್ಡ್ ಆದಿಲ್ಲ ಆರು ಎನ್ನ ಜಾದು ಪ್ರತಿಭೆ ಎಂತದ್ದು ಪಂಡ ಪುಸ್ತಕ ಕಲ್ತಿನಂಚಿನ ಜಾದು ನಾನು ಪ್ರೆಸೆಂಟ್ ಬಂದಿರ್ತದ್ದು ಭಾರಿ ಖುಷಿ ಎಂಕ ನಲ್ಪ ಮ್ಯಾಜಿಕ್ ಪಂಡು ಕೊಡ್ತಾರೆ ಆರು ಎನ್ನ ಗುರುಕುಲೇನು ಅಂಚ ಆರೊಂಜಿ ಸಾಧಿ ತೋಷ್ಪೈನಟ ಒಂಜಿ ಹಾದಿ ಒಂಜಿ ಗಟ್ಟಿ ಆನೆ ಏನು ಸುರುಕು ಕಲ್ಪನಗಳು ಗುರುಕುಲ ಐದು ಬೊಕ್ಕ ಏರೆರಡು ಜಾದು ಇಜ್ಜಿ ಅವು 6 ಮಾತ್ರ ಎನ್ನ ಗುರುಕುಲೆನ್ನ ಬೊಕ್ಕ ದಾದಾಂಡು ಪಂಡ ಈ ಕಡೆ ಬಂಡಿಲಕ್ಕನೆ ಒಂಜಿ ಸಂಶೋಧನಾ ಪ್ರವೃತ್ತಿ ತಿನೆಟ್ ಎಂಕ್ ಈ ಜಾದು ಕ್ಷೇತ್ರ ಮಾಮೂಲಿ ಆದ ಪೋಪಿನಂಚಿನ ಸಾದಿ ಬರ್ಚಿತ್ತನ ಇಂಕ ಅಂಚ ಇಂಕ ಅಲ್ಪದಾಲ ಕಲ್ಪನದಾಲ ಸಾಧಿತ್ತಜಿ ಎನ್ನ ಮನಸ್ಸು ದೋಲಾಯದಂಚಿನ ಪರಿಕಲ್ಪನೆ ಎಂಚಿನ ತಗೊಳ್ಳೆ ಜಾದುಕು ಹೊಸತನ ಎಂಚ ಕೊರ್ಪಿನಿ ಎಂದು ಹೊಸತನ ಕೊರಡು ಬಂದಾಣ ಅವು ನಮ್ಮ ಪರಿಧಿದು ಲೈಡೆ ಬರ್ಪುನು ಅಂದ್ರೆ ಮಾಸ್ಟರ್ ಪಂಡು ಕೊರ್ನಾತೆ ಡ್ಯಾನ್ಸ್ ಮಲ್ಪುನಕಲ್ ಅಲ್ಪ ಬೋಬು ಅಂಚಿ ಬೋಬು ಜೇರು ಅಂಚಿ ಸಾಧ್ಯ ಅಂಚ ಅದು ಏರು ನಮಕ್ ತಿಕ್ಕಿದ್ರಂಚಿನ ಆ ಒಂಜಿ ಗುಣವನ್ನು ಬಳಕೆ ಮಾಡ್ತದೆ ಐಟದಾದ ಕ್ರಿಯೇಟಿವಿಟಿ ಎಂದು ಬಂದ್ಬಿಟ್ಟೆ ಸೃಜನಾತ್ಮಕತೆ ಏರು ಬಳಕೆ ಮಲ್ಪೇರು ಐಟದು ಮುಗರ ಸಾಧ್ಯ ಎಂಕ ಅವೇನು ಬುಳೆಯರ ಸಾಧ್ಯ ಏನಿದಾದ ಬಂಡ ಎನ್ನ ಕಾಲೇಜ್ ಟೈಮ್ ಡೇ ಎಂಕ ಎನ್ನ ಸ್ನೇಹಿತರ ಬಳಗ ಏರು ಬಂಡ ಶಿಕ್ಷಕರು ರಂಗಭೂಮಿ ದಕ್ಕಲು ನಟೇರು ಪದ್ಯ ಪನ್ಪಿನಕಲು ಚಿತ್ರಕಲೆ ದಕ್ಕಲು ಇಂಚಿನ ಕ್ರಿಯೇಟಿವ್ ಜನಕಲ್ನ ಸಂಘನೇ ಎನ್ನ ಸಂಘ ಎನ್ನ ದೋಸ್ತಿನಕಲು ತುಲಿರಿಗೆ ಗಮನಕ್ಕೆ ಪನ್ಪೆ ಎಂಕನ ವಿಸ್ಮಯ ಜಾದು ಪನ್ಪಿನಚಿ ಈ ಪರಿಕಲ್ಪನೆ ಎನ್ನ ಜಾದು ಒಂಜಿ ಪರಿಕಲ್ಪನೆ ಆಗಿದೆ ಇಂಕ ಮಲ್ಲ ಸಾತು ಕೊರ್ನಿ ಏರ್ಪಂಡ ಐಕ್ ರಂಗ ನಿರ್ದೇಶನ ಕೊರ್ನಂಚಿನ ಜೀವನ್ ರಾಮ್ ಸುಳ್ಯ
ಈ ಮೂಲ ಪರಿಕಲ್ಪನೆಗೆ ಇಂಕ ಮಸ್ತ್ ಬೆರಿಸಾಯ ಕೊರ್ದು ಎನ್ನ ಒಟ್ಟು ತಂಡದ ಕಲಾ ನಿರ್ದೇಶನ ಮತ್ತೆ ಗೋಪಾಡ್ಕರ್ ಸರ್ ನೆಕ್ ಒಂಜಿ ಮ್ಯೂಸಿಕ್ದ ಒಂಜಿ ಅವೇನೊಂಜಿ ಒಂದೇನು ಕೊರ್ನಿ ಶೀನಾ ನಾಡೋಡಿ ಸರ್ ಐತೊಟ್ಟಿಗೆ ಮೈಂದ್ ರಾಮದಾಸ್ ಆ ರೀತಿ ಅಂಚಿನ ಎಂಕನ ತಂಡ ಉಪ್ಪುನಂಚಿನ ಮಾತ ಕಲಾವಿದರು ಅಕಲ್ ಖಾಲಿ ಸಹಾಯಕರತ್ತ ಅಕಲ್ ಎನ್ನ ತಂಡದ ವಿಶೇಷತೆ ಅಕಲು ತಂಡದ ಒಂಜಿ ಭಾಗನೇ ಅದು ತಂಡದ ಭಾಗ ಒಂಜಿ ಬೊಕ್ಕ ಅಕಲು ಶ್ರೇಷ್ಠ ನಟ ನಟಿಯರು ನೇತಲು ಎನ್ನ ತಂಡಡು ಸುಮಾರು 20 ವರ್ಷದ ಉಪ್ಪುನಂಚಿನ ಪ್ರವೀಣ್ ಬಜಾಲ್ ಪನ್ಪಿನಂಚಿನಾರು ಆರು ಬಜಾಲ್ದಾರು ಇತ್ಯಾರು ಕೊಲ್ಲಿಯೊಡುಲೇರು ಆರಿತ್ತಾರೆ ಆರು ಒಂದು ಎಡ್ಡ ನಟೆ ಮಸ್ತ್ ಸಿನಿಮಾದ ಆ್ಯಕ್ಟಿಂಗ್ ಮಾಡ್ತಿದ್ದೇರು ಸೀರಿಯಲ್ದ ಆ್ಯಕ್ಟಿಂಗ್ ಮಾಡ್ತಿದ್ದೇರು ಅರ್ನ ಕೈಟ್ ಕಲೆತ ಗುಣ ಉಂಡು ಕ್ರಾಫ್ಟ್ ಗುಣ ಉಂಡು ಅರ್ನ ಸಹಕಾರ ಎಂಕ್ಲ ತಾಂತ್ರಿಕ ಸಹಕಾರ ಇತ್ತು ಎನ್ನ ತಂಡದ ಒಟ್ಟು ಧ್ವನಿ ಬೊಕ್ಕ ಬೆಳಕುದ ನಿರ್ವಹಣೆ ಆರು ಒರಿಯೇ ಮಲ್ಪೇರು ವೇದಿಕದ ಮೇಲೆ ನಟನೆ ಮಲ್ಪೇರು ಇಂಚಿನ ಪ್ರವೀಣ್ ಬಜಾಲ್ ಪನ್ಪಿನಂಚಿನ ಒಂಜಿ ಅಂಚಿನ ಕಲಾವಿದರು ಎನ್ನ ತಂಡ ಉಪ್ಪನಿಟ್ಟು ಇನ್ನು ಎಂಕನ ವಿಸ್ಮಯ ಜಾದು ಕಾರ್ಯಕ್ರಮ ಇದು ಗಟ್ಟಿಯಾದುಂಡು ವಿಸ್ಮಯ ತಂಡನೆ ಮಲ್ಲ ರೀತಿಯ ಬಳೆಪಾಯರು ಈ ತಂಡ ಬುಳೆ ಉಡಾಂಡ ವಾವಾ ಸಂದರ್ಭ ಎಂಚಿಂಚಿನ ಅವಕಾಶಗಳು ತೆಗೆದು ಬರ್ತಾನೆ ಮಸ್ತ್ ಅವಕಾಶಗಳು ತೆಗೆದನು ಮಸ್ತ್ ಬೇನೆಲ್ಲ ತೆಗೆದನು ಪಂಡ ನಿಕ್ಲೆ ಮಾತು ಗೊತ್ತಿತ್ತಿಲ್ಲ ಕನೆ ಒಂಜಿ 25 ಅಂತ ತಂಡನು ಒಂಜಿ 30 ವರ್ಷದ ಬುಳೆಯೋಡ ಬರೋಡು ಬಂದಾಂಡ ಬೇತೆ ಬೇತೆ ರೀತಿಯ ಸಮಸ್ಯೆಯಲ್ಲಿ ಬರ್ಕೊಂಡು ಅವು ಸವಾಲೇ ಸವಾಲು ನೇ ಬದುಕದ ಇನಿತ ಬದುಕದ ಸವಾಲು ಎಂಚಿನುಂಡು ಪಂಡ ನಮ್ಮ ತರತಮಿತ್ತ ನಮ್ಮ ಕೈ ಪಂಡ ಇತೀರ ದೆತ್ತೊಂಚಿನ ಕ್ಷೇತ್ರಗೂ ಏಪಲ ಡಿಮಾಂಡ್ ಅಪ್ಪುನು ಪಂಡ್ರ ಸಾಧ್ಯ ಇಜ್ಜಿ ಇದೆಂಗ್ಲ ಒಂಜಿ ಇದು ಯಾನ್ ಈತನಂಟ 2 ಸಾರ್ಥ 300 ಶೋ ಮಲ್ತದೆ ಭಾರತದ ಮಾತುಕತೆ ಮಲ್ತದೆ ಕರ್ನಾಟಕದ ಮಾತು 30 ಜಿಲ್ಲೆ ಆತನು ಬೊಂಬಾಯಿಡ್ ಆತನು 16 ವಿದೇಶಲ್ಲ ಯಾನ್ ಈ ಕಾರ್ಯಕ್ರಮ ಮಾಡ್ತದೆ ಮುರಾಣಿ ಆಸ್ಟ್ರೇಲಿಯಾ ಮುರಾನಿದೊಂಜಿ ಕಾರ್ಯಕ್ರಮ ಆಸ್ಟ್ರೇಲಿಯಾಡು 15 ದಿನ ಐತೆ ಏನಲ್ಪ ಮೂಜಿ ಸಿಟಿ ಸಿಡ್ನಿ ಅಡಿಲೈಡ್ ಬಕ್ಕ ಬ್ರಿಸ್ಬೇನ್ ಪನ್ಪಿನಂಚಿನ ಮೂಜಿ ಸಿಟಿಡ್ ಅಲ್ಪ ಪುನಂಚಿನ ಕನ್ನಡಿಗರು ಯಾನ್ ಒರಿಯೇ ಪೋತೀನಿ ನಾನು ಶೋ ಮಲ್ಪರೆ ಮಿಸ್ಟ್ರೀಸ್ ಆಫ್ ಮೈಂಡ್ ಪನ್ಪಿನಂಚಿನ ಸ್ಪೆಷಲ್ ಪ್ರೋಗ್ರಾಮ್ ಕೊಡ್ತಿದ್ದೆ ಭಯಂಕರ ಫಿದಾತೀರ ನಾನೊಂದ್ಸತಿ ಆಸ್ಟ್ರೇಲಿಯಾ ಪೋಪಿನಂಚಿನ ಅವಕಾಶ ಬೇಗ ಉಂಡು ನಿಕ್ಕ ಮಾತ ಕಾರಣದಾದ ಬಂಡ ಏನು ದಾಯಿಗೆ ಬಂಡ ಬಂಗಲ ಉಂಡು ಬೇನೆಲೆ ಉಂಡು ಎಡ್ಡೆಲೆ ಉಂಡು ಪನ್ಪಿನಿಕ್ಕೆ ದಾದ ಬಂಡ ಕಲಾವಿದರೆ ಕಾಲಗು ತಕ್ಕ ಕೋಲ ಕಟ್ಟು ಚಿಂಡ ಎಂಕ್ಲೆ ತುಂಬ ಸಾಧ್ಯ ಬೊಕ್ಕ ಬದುಕಡೆ ಎಂಚಿನ ಎದುರು ಹಾಪಣದ್ರು ಎಂಕ್ ಮಸ್ತ್ ಜನಕ್ಕೆ ಇದ್ರು ದಾಯಿಗೆ ಇರು ನೇನೆ ಫುಲ್ ಟೈಮ್ ಮಲ್ಪೋರು ಸೈಡ್ ಹಿಡಿದಾಲ ಬಿಸ್ನೆಸ್ ಮಲ್ಪೋಲಿ ಅಂತ ಅಂಡ್ ಯಾನು ಪನ್ಪಿನಿ ದಾದ ಬಂಡ ನಮ್ಮ ತೂಪಿನಂಚಿನ ವೀಕ್ಷಕರಡೆ ಏನು ಪನ್ಪಿನಿ ಏರಾಣ ಐತಿ ನಿಕ್ಕಲ ಕೈ ತಳ್ಳೂರಿ ಕಲಾವಿದೆ ಒರಿ ಸಾಧನೆ ಮಲ್ಪನ ಆಯ್ತನ ದಯಮಲ್ತದ್ದು ತೂಲೆ ದಾದ ಬಂಡ ಸಾಧನೆ ಕಲಾ ಸಾಧನೆ ವರಾನೆ ಒಲಿಯುನ ಹೊತ್ತು ಇವರಿಗೆ ಎಡ್ಡೆ ಪೊರ್ಲುಡು ಪದ್ಯ ಪನ್ನೋಡು ಬಂದಾಂಡ 10 ವರ್ಷದ ಪನೊಂದು ಎಡ್ಡೆ ಡ್ಯಾನ್ಸ್ ಮಲ್ಪನಕ್ಕಲು ಏರ್ಲ ಕಲಾವಿದರು ಎಡ್ಡೆ ಬರವಣಿಗೆ ದಕ್ಕಲು ಎಡ್ಡೆ ಆ್ಯಕ್ಟಿಂಗ್ ಮಲ್ಪನಕ್ಕಲು ಅಕ್ಲೇನು ಮಾತ ನಿಕ್ಕಲು ಅಕ್ಕಲು ಬುಳೆ ಒಂದು ಬರ್ಪಿನ ಸಮಯೋಡೇ ಪ್ರೋತ್ಸಾಹ ಕೊರಡು ಏನು ಏಪಲ ಪಂಡ್ರೆ ಒಂಜಿ ಸ್ಪೋರ್ಟ್ಸ್ ಸ್ಟಾರ್ ಗೀರು ಆಯೆ ಪ್ರಾಯ ಪೊಯ್ಬಕ್ಕ ಮೇರು ಬಾರಿ ಮಲ್ಲ ಸ್ಪೋರ್ಟ್ಸ್ ಸ್ಟಾರ್ ಅಂತ ಬಂದು ನಿಕ್ಕಲು ಸಪೋರ್ಟ್ ಕೊರಬಲ್ಲಿ ಆಯೆ ಬಲಿಪುನ ಸ್ಪೋರ್ಟ್ಸ್ ರೂಪನ ಟೈಮ್ ಆ ಟೈಮ್ ಸಪೋರ್ಟ್ ಕೊರಲಿ ಅವಾಗ ದುಂಬು ಪೋಯರ ಸಾಧ್ಯ ಆಪನು ಇಂಚಿನ ಒಂಜಿ ಪ್ರೋತ್ಸಾಹ ನೆಲೆ ನಮ್ಮ ಸಮಾಜೋಡು ಬತ್ತಂಡ ಅಪ್ಪ ಕಲಾವಿದರು ಗಟ್ಟಿ ಆಪೇರು ಸ್ವತಃ ಹಿರೇಗಳ ಅನುಭವ ಉಂಟು ದಯಪಂಡ ಆ ತಂಡೋರು ಕಟ್ಟದ ಬಳೆ ಪೋಡಾಂಡ ಇರು ಭಾರಿ ಭಂಗ ಬೈದಾರು ಭಾರಿ ಬೇನೆಲ್ಲ ತಿಂತಾರೆ ಖಂಡಿತ ಇತ್ತೆಂಚ ಒಂದುಂಡು ಭಾರಿ ಪುರ್ಲು ಇನ್ನು ಬಹುಶಃ ಈ ಜಾದುಡು ನೆಕ್ ಜನಕ್ಲಿಗೆ ಎಂಚಿನ ಬೋಡು ಅಂಚಿನ ಪ್ರಯತ್ನ ಮಲ್ತಿನಟ್ಟು ಉದಾಹರಣೆಗೆ ಬಿಗ್ ಬಾಸ್ ಪೋಯೋದು ಮಲ್ತಿನ ಕಾರ್ಯಕ್ರಮ ನಂಚಿನ ಇತ್ಯದ ಜನಕ್ಲಿಗೆ ಬೋಡಿನ ಕಾರ್ಯಕ್ರಮ ಅಂಚ ನಮ್ಮ ಆ ರೀತಿ ಒಂಜಿ ವ್ಯಾಪಕತೆಯನ್ನು ಗೆತ್ತೊಂಡಾಗ ಜನಕ್ಲಿಗೆ ಕೊರ್ಪಿರ ಅವಕಾಶವನ್ನು ಬಳಕೆ ಮಲ್ಪನಚಿನ ಸಾಧ್ಯತೆ ಇನ್ನು ಈ ಜಾದು ಪನ್ಪಿನಚಿನ ಕಲೆ ಬೇತೆ ವಾ ಕಲೆಗೆ ಕಂಪೇರ್ ಮಲ್ತನಲ್ಲ ಜಗತ್ತದ ಮೂಲೆಡ್ಲ ಬತ್ತದ ಪ್ರದರ್ಶನ ಮಲ್ಪರ ವಿದ್ಯಾಧರ ಸಂಗೀತ ನಾಟಕ ನೃತ್ಯ ಯಕ್ಷಗಾನ ನೆನಕ ಮಾತ ಕೆಲವೊಂಜಿ ಇತಿಮಿತಿಲು ಪೆರ ಸಾಧ್ಯತೆ ಚೌಕಟ್ಟು ಭಾಷದ ಇತಿಮಿತಿಲು ಪೆರ ಅಣ್ಣ ಜಾದು ಪನ್ಪಿನಚಿನ ಕಲೆ ಯಾನೊಂಜಿ ದಾದಾನ ಒಂಜಿ ವಸ್ತುನ ಮಾಯ ಮಲ್ಪುನವು ಐಕ್ ಭಾಷೆ ಬೂಡು ಬಂದಿಜ್ಜಿ ಇದು ಯಾನು ಒಂಜಿ 10 ವರ್ಷದ ದುಂಬು ನಮ್ಮ ಮಾನ್ಯ ಸಚಿವರಾದಿತ್ಯನಂಚಿನ ಅಪಗ ಆರು ಒಂಜಿ ಮಲ್ಲ ಶರೀರದ ಜನ ಆರು ಅರೇನು ಮೋತಿಮಾಳ್ ಸಾರಿ ಕ್ಷಮಿಸಲೆ ಟೌನ್ ಹಾಲ್ಡ್ ಯಾನ್ ಆರೇನು ಲೆಪಡಾಯ ಒಂಜಿ 400 ಜನ ಪ್ರೇಕ್ಷಕರು ಅವು ಸಿಲೆಕ್ಟ್ ಮಲ್ತಿನ ಕ್ಲಿತ್ತೇರು ಅರೇನಂಜಿ ನಡುಟು ಉಂತಾಂಡು ಮೇರೆ ನಿತ್ಯ ಮಾಯ ಮಲ್ಪ ಅನ್ ಸುರುಕೆ ಮಾಡಿದು ಬಿಡಿ ಪಂಡ್ರೆಜ್ಜಿ ನಿಜವಾದ ಪಂಡೆ ಮೇರ್ ಪಿರ ಓಲು ಬರೋಡು ಬಂದು ನಿಕ್ಲು ಪಾನೋಡು ಬಂದು ಒಂಜಿ 40 ಚೀಟಿ ಹಿಡಿದು ಬರೀತೇರು ಡಿ ಸಿ ಆಫೀಸ್ ಬರೀತಾರೆ ಮಸೀದಿ ಬರೀತಾರೆ ಮೀನ ಮಾರ್ಕೆಟ್ ಬರ್ತಾರೆ ಚರ್ಚ್ ಬರೀತಾರೆ ಒಂಜಿ 5 ಕಿಲೋಮೀಟರ್ ಉಲಾಯ್ ಬರಲ್ಲ ಬಂದೆ ಹೋಟೆಲ್ ಗಿಟೆಲ್ಲ ಮಾತ ಬಾಯಿ ಬರ್ತೀನಿ ಬರೆದಿದ್ದೇನೆ ಅಂಚೆ ಜನಕ್ಕೆ ತೋಂದಿತ್ತಿಲಕನೆ ಆತ್ಮಲ ಜೀವನ ಒಂಜಿ ಗಳಿಗೆ ಅಕೇರಿ ಮಟ್ಟ ಅವಲೇರು ರಾಪಕ್ಕ ಪುಗೆ ಬತ್ತನ ಆರು ಮಾಯ ಕೂಡಲೇ ಚೀಟಿ ದಿಪ್ಪನ ಮೋತಿಮಾಲ್ ಬಂದನು ಮೋತಿಮಾಲ್ ಹೋಟೆಲ್ ಅಪ್ಪಗನೂ ಇಲ್ಲ ಅಪ್ಪಗ ಮೊಬೈಲ್ ಬತ್ತಿನ ಟೈಮ್ ಬತ್ತಿನಾತ್ರ 2 ಮೊಬೈಲ್ ಇದ್ರು ಅಪ್ಪಕ್ಕ ರಿಸೆಪ್ಷನ್ಗೆ ಏನಾಗ ಅಲ್ಪಾರು ಆ ಹೋಟೆಲ್ದ ಬರೀ ಇಟ್ಟೆ ಒಂಜಿ ಕಡೆ ಅಲ್ಪ ಉಲಾಯ್ಡು ಹೋಟೆಲ್ದಲ್ಲ ಒಂಜಿ ಟೇಬಲ್ ಕುಲ್ಲ ಚಾಪರ ಒಂದು ಡೇರು ಅಕ್ಳಿಗೆ ಆಶ್ಚರ್ಯ ಮಿನಿಸ್ಟರ್ ಆ ಟೈಮ್ಡು ಬಲ್ತನ್ ಬಂದಿಲ್ಲ ರೀ ಅಪ್ಪ ಅಲ್ಪ ಉಲಾಡಿತಿನಕ್ಲ ಅಂಚೆ ಅಕ್ಲೇನು ಪತ್ರಕರ್ತ ಇರಲ್ಲ ಪೊಲೀಸ್ ದಕ್ಕಲ್ಲ ಬರ್ತದೆ ಪಿರ ಇತ್ತೆ ಒಂಜಿ ಮನುಷ್ಯನ ಮಾಯ ಮಲ್ಪಂಚಿನ ಕಲೆ ಯಾನು ಕುಡ್ಲೋಡ್ ಮಲ್ತನಲ್ಲ ಒಂಜಿ
ಯಾನು ದೂರ ಓಲ್ಲ ಒಂಜಿ ಜಪಾನ್ ದೇಶಡು ಮಂತನಲ್ಲ ಒಂಜಿ ಸಾಧ್ಯತೆ ಜಾದುಗುಂಡು ಪನ್ಪಿನ ಆದವಡು ಜಾದು ಪನ್ಪಿನ ಒಂಜಿ ಜಗತ್ತಿಗೂ ಸೇರಿನಂಚಿನ ಕಲೆ ಆ ಒಂಜಿ ಕಲೆಟ್ಟು ಒಂಜಿ ಬೇಲೆ ಮಲ್ಪನಂಚಿನ ಐಟ್ ಒಂಜಿ ಕೃಷಿ ಮಲ್ಪಂಚಿನ ಅವಕಾಶನೂ ದೇವರ ಎಂಕ್ ಕೊಡ್ತೇರು ಪನ್ಪಿನದ ಬಗ್ಗೆ ಎಂಕ್ ಆ ಅನುಗ್ರಹದ ಬಗ್ಗೆ ಎಂಕ್ ಬಾರಿ ಒಂಜಿ ಸೊಲ್ಮೆಲೆ ನನ್ನ ಸಂದವೆ ಅಂಚನೆ ಈ ಕಾರ್ಯಕ್ರಮನ ಬುಳೆಯರೆ ಕಲಾಭಿಮಾನಿಲ ಕಾರಣ ಆತೀನಿ ಅಭಿಮಾನಿನಕ್ಕಲು ಕಲಾಭಿಮಾನಕ್ಕಲು ಇಜ್ಜಿನಕ್ಕಲು ಬುಳೆವು ನೆಂಚ ಕಾರ್ಯಕ್ರಮ ಓಲಾಂಡಲ ಮಸ್ತ್ ಜನ ಬರ್ತದು ತೂದು ಅವೇನು ಪುಗಾರ್ತದು ಅವೇನು ಕೊನಪಿನಂಚಿನ ಕಾರ್ಯಕ್ರಮದ ಬಲಟು ದುಮ್ಮು ಪೋನುಂಡು ನಿಖಲ್ ಕೊರ್ಪಿನಂಚಿನ ಸಾಕರೋಡು ನನಾತು ದುಮ್ಮು ಪೋಪುಣ ಯಾನು ಬಯಕುವೆ ಕಾಯಿನ್ ಬರ್ತಾರೆ ಮತ್ತೆ ನೋಡ್ಕೊಳ್ಳಿ ಕೊನೆ ಚಾನ್ಸ್ 2 4 ಮತ್ತು ಇದೊಂದು ಇಲ್ಲಿರುವಂಥದ್ದು 5 ಒಟ್ಟು 5 ಕಾಯಿನ್ಗಳ ನಾನು ಇಲ್ಲಿ ಹಾಕ್ತಾ ಇದ್ದೇನೆ ನಿಮ್ಮ ಬಲಗೈಯನ್ನು ನಾನು ಮತ್ತೊಮ್ಮೆ ಕೇಳ್ತಾ ಇದ್ದೇನೆ ಇಲ್ಲಿ ಹೀಗೆ ಈ 5 ಕಾಯಿನ್ಗಳ ನಿಮ್ಮ ಬಲಗೈಗೆ ಹೀಗೆ ಇಡ್ತಾ ಇದ್ದೇನೆ ಗಟ್ಟಿ ಮುಚ್ಕೊಳ್ಬೇಕು ನೀವು ಅದನ್ನು ಮುಚ್ಕೊಂಡು ಸ್ವಲ್ಪ ಇಲ್ಲಿ ಇಡಬೇಕು ಕ್ಯಾಮರಾ ಕಾಣುವಾಗ ಹಾಗೆ ಈ 6ನೇ ಕಾಯಿನ್ ಇಲ್ಲೇ ಇದೆ ಇದನ್ನು ನಾನು ಒಮ್ಮೆ ಹೀಗೆ ಕೈ ಚಳಕೆ ಮೂಲಕ ಹೀಗೆ ತಿರುಗಿಸ್ಬಿಟ್ಟು ಇದನ್ನು ಹಾಕ್ತಾ ಇದ್ದೇನೆ ಮಾಡಿದ ಗಂಟೆ ಹೀಗೆ ಮಾಡಿಬಿಟ್ಟು ಪಟ್ ಅಂದರೆ ಇಲ್ಲಿಂದ ದುಡ್ಡು ನೀವು ನೋಡ್ತಿದ್ದಾಗೆ ಮಾಯ ಆಗಿ ಹೀಗೆ ಮಾಡಬೇಕು ನಿಮ್ಮ ಕೈಗೆ ಬರುತ್ತೆ ದಯವಿಟ್ಟು ಒಂದೊಂದಾಗಿ ನೀವು ಲೆಕ್ಕ ಹಚ್ಕೋಬೇಕು ಕೆಳಗಡೆ ಒಂದೊಂದು ಹಾಕಬೇಕು 1 2 ಅಲ್ಲಿ 3 ಆತ್ಮೀಯ ವೀಕ್ಷಕ ಬಾಂಧವರೇ ಪೊಸಕುಲದ ಈ ಒಂದು ವಿಶೇಷ ಪಾತ್ರಗತೆ ಬಾರಿ ವಿಶೇಷ ರೀತಿಯಲ್ಲಿ ಸಾಗೋದು ದಯಂದು ಬಂಡ ಆಯಿತು ಎಂಗಳೊಟ್ಟಿಗೆ ಉಪ್ಪುನಾರು ಬಾರಿ ಆತ್ಮೀಯರು ಯಾನು ಪತ್ರಕರ್ತರ ಜೀವನಡು ಸುರುಡ್ದೆ ತೂದು ಅರೆಂಡು ಈತನೇಟ ತೂದು ಬೆಳೆಯಿನೇ 6 ಜಾದುలో ಕೂಡ ಮಲ್ಲ ಪುದಾರ ಪಡೆದು ಬೆಳೆಯರು ಎಂಗುಲು ಎಲ್ಲೇ ಮಟ್ಟೋಡು ಒಂಜಿ ವೃತ್ತಿ ಜೀವನೋಡು ಎಂಗಳನ್ನೇ ಸೇವೆ ಸಂದ ಒಂದಿಲ್ಲ ಇನ್ನು ಎಂಗಳ ಪೊಸಕುಲದ ಈ ಸ್ಟುಡಿಯೋಗೆ ಬರ್ತದೆ ಎಂಗಳೊಟ್ಟಿಗೆ ಯಾರನ್ನ ಅನುಭವಲೇನು ಪಟ್ಟೊಂದಿಲ್ಲ ಅರೆಗೆ ಇಂಚುಗು ದಿ ಪ್ರೆಸ್ ಅಸೋಸಿಯೇಷನ್ ಆಫ್ ಕರ್ನಾಟಕ ಮೊಕ್ಕಲು ನಡೆದು ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಹರಗಿ ತಿಕ್ಕೊಂಡು ಎಲ್ಲಂಜಿಗೆ ನಮ್ಮ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಬಾರಿ ಪುಗರ್ತದ ಕಾರ್ಯಕ್ರಮ ರತ್ನೋತ್ಸವ 2016 ಹರೆಗೆ ವಿದ್ಯಾರತ್ನ ಪ್ರಶಸ್ತಿಲ ಹರೆಗೆ ಈ ಸಾಲದ ತಿಕ್ಕರೆ ಉಂಡು ಪನ್ಪುನಂಚಿನ ವಿಷಯ ಹೆಂಗೆ ತೆರೆದು ಬರ್ತದೆ ಅಂಚಾದ ಈ 2 ಪ್ರಶಸ್ತಿಗೆ ಅತ್ತಂದೆ ಇಂಚಿನ ಅವೇತೋ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಶಸ್ತಿಲು ಅವರಿಗೆ ತಿಕ್ಕಿದ್ರು ಐಕೆ ಮಾತ ವೀಕ್ಷಕ ಬಂಧುಲ ಪರವಾದವರಿಗೆ ವಿಶೇಷವಾದ ಪೊಸಕುರಲ್ ಬಳಗದ ಪರವಾದ ಎಂಕುಲ ಅಭಿನಂದನೆ ಸಂದವಲ್ಲ ಗಣೇಶರೇ ವಿದ್ಯಾಧರಣ ಜಾದು ಕೂಡ ಏತು ಪ್ರಶಸ್ತಿ ತಂದರು ಜಾದುಗೂ ಸಂಬಂಧಪಟ್ಟ ಪ್ರಶಸ್ತಿ ಒಟ್ಟು 11 ಜಾತನು ಐಟ್ ರಡ್ಡು ಪ್ರಮುಖವಾಯಿನ ಪ್ರಶಸ್ತಿ ಒಂಜಿ ಭೂತಕೊಲಗೆ ಸಂಬಂಧಪಡ್ತಿನ ಇಲ್ಯೂಷನ್ ಮ್ಯಾಜಿಕ್ ಅವಾರ್ಡ್ ಬಂದು ಭಾರತದ ಪ್ರಪ್ರಥಮ ಕುಡಂಜಿ ತುಡಾರು ಚೆಂಡು ಮ್ಯಾಜಿಕ್ ಮಲ್ತಿನ ಭಾರತದ ಪ್ರಪ್ರಥಮ ಇಂದ್ರಜಾಲ ಪ್ರತಿಭಾ ಮೆಗಾ ಮ್ಯಾಜಿಕ್ ಅವಾರ್ಡ್ ಬಂದು ಹರಿಕಥದ ಶೈಲಿಡ್ ಮ್ಯಾಜಿಕ್ ಮಲ್ಪುನಂಚಿನ ಕಾರ್ಯಕ್ರಮಕ್ಕೆ ದಿ ಬೆಸ್ಟ್ ಎಂಟರ್ಟೈನರ್ ಅವಾರ್ಡ್ ಬಂದೊಂಜಿ ಜಾದು ತೆಗೆದು ಯಕ್ಷಗಾನದ ಒಂದು ಎಲಿಮೆಂಟ್ ಇಂಡಿವಿಜುವಲ್ ಆದ ಮಲ್ಪುನಂಚಿನ ಕಾರ್ಯಕ್ರಮಕ್ಕೆ ಅವಾರ್ಡ್ ಇಂಚೆ ಬೇರೆ ಬೇರೆ ನಮ್ಮನದ ಒಟ್ಟು ಸೇರಿದು 11 ನ್ಯಾಷನಲ್ ಅವಾರ್ಡ್ ಮ್ಯಾಜಿಕ್ ದಾತನು ಅಂಚಿನ ಬಗ್ಗೆ ಇಂಚಿನ ಪುರಸ್ಕಾರಗಳು ಏನಾವೇನು ಪ್ರಶಸ್ತಿ ಬಗ್ಗೆ ಪುರಸ್ಕಾರ ಅಂತ ಬಂದರೆ ಬಯಕುವೆ ರೋಟರಿ ದಕ್ಕಲು ಲಯನ್ಸ್ ಸಂಸ್ಥೆದಕ್ಕಲು JC ಸಂಸ್ಥೆದಕ್ಕಲು ಅಕ್ಕನ ದಿ ಬೆಸ್ಟ್ ಅವಾರ್ಡ್ಸ್ ಉಂಡು ಆ ಅವಾರ್ಡ್ಸನ್ನು ಹೆಂಗೆ ಕೊಟ್ಟು ಸನ್ಮಾನ ಮಾಡ್ತಿದ್ದಾರೆ ಇಂಚಪ್ಪಗ ಆರ್ಯಭಟ್ಟ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ ತೆಗೆದ್ರೆ ಬಕ್ಕ ಮುರಣಿ ದಿ ಪ್ರೆಸ್ ಅಸೋಸಿಯೇಷನ್ ಆಫ್ ಕರ್ನಾಟಕದ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ಬಕ್ಕ ನಮ್ಮ ಊರದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಇಲ್ಲ ಸಂದದನ್ನು ಅಂತೂ ಪ್ರಶಸ್ತಿದ ವಿತ್ ಪ್ರಶಸ್ತಿ ತಿಕ್ಕುನ ಮುಖ್ಯ ಆಯ್ತು ಆಂಡ ಆ ಪ್ರಶಸ್ತಿ ತಿಕ್ಕಿನಕ್ಕೆ ತಕ್ಕ ಇನ್ನು ಹೊರ್ತೊಂದು ಬೋಪುನ ಅವು ಸವಾಲು ದಯಂದು ಬಂಡ ಒಂಜಿ ಕಲಾವಿದಾಗ ಸವಾಲು ಹೇಪ ಎದುರಾಪನಿಂದ ಬಂಡ ಒಂಜಿ ಹಂತ ಮುಟ್ಟ ಎತ್ತು ನೆಟ ಒಂಜಿ ಪರಿಶ್ರಮ ಹಿಡಿದು ಇನ್ನು ಹೊರ್ತೊಂದು ಬೋಪುನ ಹಿಡಿದು ಮಲ್ಲ ಪರಿಶ್ರಮ ಅವು ಅವೇನು ನಿರಂತರವಾದ ಕುದ್ರೋಳಿ ಗಣೇಶರು ಮಂತೊಂದು ಬೈದರೆ ಎಂಕುಲ್ಲ ತೂ ಒಂದು ಬೈದ ಅರ್ನ ಜಾದು ಪಂಡವು ಕೇವಲ ಪರಿಮಿತವಾದ ವಾಣಿಜ್ಯವಾದ ಕಾಸು ಮನ್ಪೆರೆ ಮಾತ್ರ ಉದ್ದೇಶದ ಜಾದು ಹತ್ತು ಆರು ಶಾಲೆಗಳಿಗೆ ಪೋದು ರಂಜನೆದ ಜಾದು ಮತ್ತದೇರು ಸ್ವಚ್ಛತಾ ಅಭಿಯಾನೋಡು ವಿಶೇಷವಾದ ಮಲ್ಲ ರೀತಿಯಲ್ಲಿ ಕೈ ಜೋಡಿಸಾದ ಆ ಸ್ವಚ್ಛತಾದ ಒಂದು ಜಾದು ಕಾರ್ಯಕ್ರಮದ ಮೂಲಕವಾದ ಐಕಲ ಒಂದು ಜಾತಿ ಜನಪ್ರಿಯತೆ ಕೊಡ್ತೇವೆ ಇಂಚ ಬೇತೆ ರೀತಿಯ ಜಾದುಲೇನು ಸ್ವಚ್ಛತಾದ ಜಾದುದೊಟ್ಟಿಗೆ ಎಂಚಾಣಿ ಅನುಭವ ಯಾನೆ ಪನ್ಪೆ ಯಾನೆ ಸ್ವಚ್ಛತೆ ಜಾದು ಮಲ್ಪರೆ ಮೂಲ ಕಾರಣದಾದ ಬಂಡ ಜಾದು ಪನ್ಪಿನವು ಒಂದು ಎಡ್ಡ ರಂಜನೆದ ಕಲೆ ಎಂಕೊಂದು ಆಸೆದಾದ ಬಂಡ ಏನೊಂದು ನಂಬಿಕೆದಾದ ಬಂಡ ಪುಟ್ಟಿನಂಚಿನ ಪ್ರತಿಯೊರೆಲ್ಲ ನಮ್ಮ ಬೇಲೆ ಅತ್ತಂದೆ ಸಾಮಾಜಿಕವಾದ ಸಹಾಯ ಮಲ್ಪನಂಚಿನ ಬದ್ಧತೆ ನಮಗೆ ಮಾತ್ರೆಗಳು ಉಂಟು ಬಂದು ಆ ಬೇತೆ ನಮ್ಮನ್ನು ಇಡಾದಪ್ಪು ಇತ್ತೆ ದುಡ್ಡು ಸಹಾಯ ಮಲ್ಪೆ ಅಂಚ ಒಂದು ಮಾತೆಲ್ಲ ದುಡ್ಡುಡೇ ಉಪಕಾರ ಮಲ್ಪಡು ಬಂದಿಜ್ಜಿ ನಮ್ಮ ಬೇಲೆಡು ನಮ್ಮದಾದ ಒಂಜಿ ಸಮಾಜ ಸೇವೆ ಮಲ್ಪರ ಸಾಧ್ಯ ಅಂಡ ಅವು ನಮಕೊಂಜಿ ಬದುಕುಗೊಂಜಿ ಅರ್ಥ ಕೊರ್ಪುಂಡು ಬಂದಿನ ನಂಬಿಕೆಡಿಯಾನ ಎನ್ನ ಜಾದು ಕಲಟಿ ಯಾನ ಎಂಚಿನ ಮಲ್ಪಲೇಪ ಸಮಾಜ ಸೇವೆ ಬಂದು ವರ ಇಂಕ ಮನಸ್ಸಿಗೆ ಬಂದಾಗ ಇಂಕ ಸುರುಕು ಮನಸ್ಸಿಗೆ ಬೈದಿನಿ ಆಸ್ಪತ್ರೆ ಡುಪ್ಪುನಂಚಿನ
ರೋಗಿಲು ಪೇಷಂಟ್ಸ್ನ ಕೈ ತಲುಪೋದು ಮ್ಯಾಜಿಕ್ ಮಲ್ಪುನು ಒರಿಯಾಗ ಗ್ರೂಪ್ಡು ಮ್ಯಾಜಿಕ್ ಶೋ ಮಲ್ತಿನತ್ತೇನು ಇತ್ತ ನಮ್ಮ ಏರೆಲ್ಲ ಆಸ್ಪತ್ರೆ ಏರೆಲ್ಲ ತಿಕ್ಕೆರೆ ಪಾನಾಗ ಎಂಚೊಲ್ಲರು ಕೇನ್ವಾ ದುಮ್ಮದಕ್ಕೆ ಬಂತಿರ ನಕ್ಕರೆ ಆರೋಗ್ಯ ಬಂದು ಯಾನು ನಗುವಿನ ಜೊತೆ ಆಶ್ಚರ್ಯನ ಪಾಡಿನಿ ಪಂಡ ಅರೆಗೆ ಅರಡ ಪಾತಿರದು ಒಂಜಿ ತೆಲ್ತೊಂದು ಅರೆಗೆ ಒಂಜಿ ನಾಲ್ ಮ್ಯಾಜಿಕ್ ಮಲ್ತದು ಅರ ಮನಸ್ಸಿಗೆ ಖುಷಿ ಕೊಡ್ದು ಕೊಡೊಂಜಿ ಪೇಷಂಟ್ಸ್ ಅಡೆ ಪೋಪಿನಿ ಇಂಚಾನು ನಮ್ಮ ಕುಡ್ಲದ ಸರ್ಕಾರಿ ವೆನ್ಲಾಕ್ ಹಾಸ್ಪಿಟಲ್ ಸುರುಮಂತಿನ ಜಾದು ಥೆರಪಿ ಪಂದ ಕಾರ್ಯಕ್ರಮಕ್ಕೆ ಬಂದರು ಇರುವ ಹಾಸ್ಪಿಟಲ್ ಈತನಟ ಅದು ಒಂಜಾತು ಜನ ಪೇಷಂಟ್ಸ್ನಕ್ಲೆ ಕೊರಪಿನ ಕಾರ್ಯಕ್ರಮ ಆತನು ಒಂಜಿ ಬೊಕ್ಕ ಜಾದು ಜಾತ ಪಂದೊಂಜಿ ಕಾರ್ಯಕ್ರಮ ಮಂತದೇನೆ ಒಂದು ಎಂಚ ಪಂಡ ಸಾಮಾಜಿಕ ಜಾಗೃತಿದ ವಿಚಾರಲೇನು ಬೀದಿ ನಾಟಕದ ಸ್ಟೈಲ್ ಜನಕ್ಲಿಗೆ ಬಂಪಿನಿ ಜಾದು ಮುಖಾಂತರ ಅದೇ ಜಾದು ಗುಪ್ಪನಂಚಿನ ಒಂಜಿ ಮಲ್ಲ ಉದ್ದೇಶ ಒಂಜಿ ಉಪಯೋಗದಾದ ಪಂಡ ಜಾದು ವಾ ಅನಾಸಕ್ತಿದಾಯಲ್ಲ ವರ ಎಂಚಿನ ಮಲ್ತಂದುಲ್ಲೇರು ಪಂಡದ ಇಂಚ ತೂಪಿನಾಡೆ ಬಿಟ್ಟು ವೈಪುನು ನಮ್ಮನ್ನು ವೈದ್ಯಗಳ ಶಕ್ತಿ ಆಯ್ತು ಇಲ್ಲ ಅಂಚಾದ ಈಗ ದಾದ ಮಲ್ತಪಂಡ ನಾನು ಸುರುಕು ಮಲ್ತಿದ್ದೀನಿ ಪಲ್ಸ್ ಪೋಲಿಯೋ ಆಂದೋಲನ ಉಪ್ಪನಾಗ ಪಲ್ಸ್ ಪೋಲಿಯೋ ಲಸಿಕೆದ ಮಹತ್ವದ ಬಗ್ಗೆ ಒಂಜಿ ಲಾರಿದ ಮಿತ್ತು ಒಂಜಿ ಟ್ಯಾಬ್ಲೋದ ಮಿತ್ತು ನಮ್ಮ ಜನಕಲು ಉಪ್ಪನಂಚಿನ ಜಾಗ ಇಡ್ಬೋದು ಉಂತಿ ಕೂಡಲೇ ಸುರುತ್ತ ಮ್ಯಾಜಿಕ್ ಸುರುವಾಗ ಜನ ಬಲ್ತೊಂದು ಬರ್ಬೇರವೇನು ತೂಯರ ಅಂಚ ಪಲ್ಸ್ ಪೋಲಿಯೋ ಲಸಿಕೆದ ಬಗ್ಗೆ ನಮ್ಮ ಏಡ್ಸ್ ರೋಗದ ಎಚ್ಚರಿಕೆದ ಬಗ್ಗೆ ಮದ್ಯಪಾನದ ವಿರುದ್ಧ ಕುಡ್ಲೋಡು ಮಲೇರಿಯಾ ರೋಗ ಜೋರಾದ ಉಪ್ಪನಾಗ ಮಲೇರಿಯಾ ಹುಷಾರ್ ಪನ್ಪಿಂಚಿದ ಕಾರ್ಯಕ್ರಮ ಒಂದು ಮಾತ ಕಾರ್ಯಕ್ರಮ ಮಂತದ ಇಂಚೋಗು ಒಂಜಿ 2-3 ವರ್ಷದ ದುಂಬು ನಮ್ಮ ಕುಡ್ಲದ ರಾಮಕೃಷ್ಣ ಮಿಷನ್ ದಕ್ಕಲು ಭಾರಿ ಎಡ್ಡೆ ಪರಿಣಾಮಕಾರಿ ರೀತಿಯಲ್ಲಿ ಮಂತದ ಪುನಂಚಿನ ಸ್ವಚ್ಛ ಭಾರತ ಆಂದೋಲನಡು ಜನಕ್ಲಿಗೆ ಇಂಚಿನಂಜಿ ಕಾರ್ಯಕ್ರಮ ಕೊರುಡಿ ಪನ್ಪಿನಂಚಿನ ಆಶಯನು ಸ್ವಾಮಿ ಏಕಗಮ್ಯಾನಂದ ಸ್ವಾಮೀಜಿ ಪಂಡೇರೆಂಕ ರಾಮಕೃಷ್ಣ ಮಠದಾರ ಅಂಚ ಅರ್ನ ಒಂಜಿ ಪ್ರಯತ್ನದಾರ ಒಂಜಿ ಮಾರ್ಗದರ್ಶನ ಮಿತಿ ಎಂಕಲಿ 15 ದಿನಕ್ಕೂ 2 ಕಾರ್ಯಕ್ರಮದಾಗ ನಮ್ಮ ಇಡೀ ಜಿಲ್ಲೆಡು ನಮ್ಮ ಜಾದು ಜಾತ ಪನ್ಪಿಂಚಿನ ಕಾರ್ಯಕ್ರಮ ಸಾರ್ವಜನಿಕರಿಗೆ ಕೊರ್ತ ಆಯ್ತು ಮಗರನೇ ವರ್ಷದಾದ ಪಂಡ ಸ್ವಾಮೀಜಿ ಪಂಡೇರಿ ಓಲಾಂಡಲ ಒಂಜಿ ಸ್ವಚ್ಛ ಭಾರತದ ಕಲ್ಪನೆಯನ್ನು ನಿಜವಾದ ಸಾಕಾರ ಮಲ್ಪನಂಚಿನ ಶಕ್ತಿ ಇತ್ತು ನಾವು ಜೋಕ್ಲೆಗ್ ಆ ಒಂಜಿ ನಮ್ಮ ಪ್ರಜ್ಞೆ ಕೊರುಂಡ ಅಕಲ್ ಮಲ್ಲಾದ ಬುಳೆಯನಾಗ ಅವಿನ ನಾಗರಿಕರದ ಅವಿನ ಪಾಲಿಸ್ಯಾಗ ಅಂಚೆ ಜೋಕ್ಲೆಗ್ ಮ್ಯಾಜಿಕ್ ಪಂಡ ಇಷ್ಟ ಜಾದುದಾಯನ ಒಂಜಿ ಹೀರೋ ಲಕನ ತೂಪೇರು ನೆತ್ತರ ದುಂಬಲ ಶಿಕ್ಷಣಕ್ಕಾಗಿ ಜಾದು ಮಲ್ಪನ ಮುಖಾಂತರ ಜೋಕ್ಲೆಗೆ ಮಸ್ತ್ ಪರ್ಸನಾಲಿಟಿ ಡೆವಲಪ್ಮೆಂಟ್ ಕಾರ್ಯಕ್ರಮ ಅಂತ ಮಲ್ತು ಕೊರತೆ ಈ ಸ್ವಚ್ಛತೆಯ ಕಾರ್ಯಕ್ರಮದಾದ ಪಂಡ ಪೋಯಿ ವರ್ಷ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು 100 ಶಾಲೆ ಈ ವರ್ಷ ಉಡುಪಿ ಜಿಲ್ಲೆಡು 100 ಶಾಲೆ ಒಟ್ಟು ಸುಮಾರು 1.5 ಲಕ್ಷ ಜನ ಈ ಕಾರ್ಯಕ್ರಮವನ್ನು ಜೋಕುಲು ತೂತೇರು ಈ ಕಾರ್ಯಕ್ರಮ ಉಚಿತವಾದ ಜೋಕ್ಲೆಗೆ ಕೊರಪಾದ MRP ಕಂಪನಿಗಳಿಗೆ ಸ್ಪಾನ್ಸರ್ಶಿಪ್ ಅಂತ ಕೊರದಿದ್ದೀರ ಆಂಡ ಐಟು ಪಂಚಿನ ಮಾಹಿತಿ ಉದಾಹರಣೆಗೆ ಕಸದ ಬೊಟ್ಟಿಯ ಮಹತ್ವ ಕಜಾವದ ಬಟ್ಟೆಡು ಪಾಡ್ನಂಚಿನ ಜನ ಜೋಕ್ಲೆನ ಎದುರು ಪಾಡ್ನಂಚಿನ ಕಜಾವು ಅವೇನು ಕಜಾವುನ ನಮ್ಮ ರೋಡ್ಗೆ ಪಾಡ್ರೆಜ್ಜಿ ಸ್ಕೂಲ್ ಗ್ರೌಂಡ್ ಪಾಡ್ರೆಜ್ಜಿ ಕುಡರಿಯನ್ನ ಇಲ್ಲಾಗ ಜಾಲು ಪಾಡ್ರೆಜ್ಜಿ ಅಪ್ಪ ಓಲ್ ಪಾಡೋಡು ಮನಪಿನ ಫಸ್ಟ್ ಮನ ಜೋಕ್ಲೆ ಬಂದ್ಬೇರು ಕಜಾವದ ಬಟ್ಟಿಗೆ ಕಂತ ಪಾಡ್ನು ಒಂದು ಜಿಲ್ಲೆ ಡಬ್ಬಿದಲ್ಲ ಕಂಡಪುಂಡು ಅವು ದಾದಾಪುಣ ಕಜಾವು ಬಡ್ಡಿ ಡಬ್ಬಿಡು ಪಾಡ್ನಂಚಿನ ಕಜಾವು ಪಣದು ಅವೇನು ಜೆತ್ತದು ವೈತ್ ದಕ್ಕನಾಗ ಅವು ಮಾಯಾದಪುಂಡು ಮಾಯಾಪಿನತ್ತು ಅವು ಕಜಾವು ಪೋಪಿನಂಚಿನ ಜಾಗೆಗೆ ಪೋದು ಸೇರುಂಡು ಅವನ ಪತಂದು ಪೋಪಿನಕ್ಕೆ ನುಳ್ಳೇರು ಪಂದು ಅಂಚ ಮಾಹಿತಿ ಬೊಕ್ಕ ರಿಡ್ಯೂಸ್ ರೀಯೂಸ್ ರೀಸೈಕಲ್ ಪನ್ಪಿನಂಚಿನ ಮಾಹಿತಿದ ಮುಖಾಂತರ ನಮ್ಮ ಸ್ವಚ್ಛತೆ ನೆಂಚಗೆ ತನಲಿ ಬೊಕ್ಕ ಅಂತಿಮವಾದ ಸ್ವಚ್ಛತೆ ಮಲ್ಪುಡಾಯಿನಿ ನಮ್ಮ ದೇಶ ಸೇವೆಗೆ ಬೋಡಾದ ಪನ್ಪಿನಂಚಿನ ಪ್ರಜ್ಞಾನ ಜೋಕ್ಲೆ ಕೊರಪಿನ ಮೂಲಕ ಈ ಕಾರ್ಯಕ್ರಮ ಮಸ್ತ್ ಪರಿಣಾಮಕಾರಿಯಾದ ಬರ್ತನ ಅಣ್ಣ ಕೇವಲ ಮನೋರಂಜನೆ ಮಾತ್ರ ಐತ ಮೂಲಕವಾದ ದೃಶ್ಯ ಅವು ಪರಿಣಾಮಕಾರಿಯಾದ ಮನಸ್ಸು ಮೂಡು ಅಂಚಾದವು ಜಾದುಗ ಅಂಚಿನ ಶಕ್ತಿ ಅವು ಮಲ್ಲಕ್ಕಲ್ಲಿ ಎಲ್ಲಿಯಕ್ಕಲ್ಲಿ ಬಂದದ್ದು ನಮ್ಮ ಏರಾಂಡಲ್ಲ ಮಾಮೂಲಿ ಪಾತಿರಂಡ ನಮ್ಮ ಮಸ್ತ್ ಮನಸ್ಸಿಗೆ ನಮ್ಮ ಮನಸ್ಸಿಗೆ ಏಪ ವಿಚಾರ ನಾಟುನು ಪಂಡ ಏಪ ನಮ್ಮ ಸುಪ್ತ ಮನಸ್ಸು ಸ್ವೀಕಾರ ಮಲ್ಪುಂಡು ಅಪಗ ಮಾತ್ರ ನಮ್ಮ ಸ್ವೀಕಾರ ಮಲ್ಪುಂಡು ತುಲೆ ನಮ್ಮಲಂಚನೆ ಏರ್ಲಿ ಎದುರು ಪನ್ಪೇರು ರಡ್ಡು ಮೇಲ್ಪೇರು ನಮ್ಮ ಈ ಮಲ್ತಿನ ಸರಿಯಾದ ನಮ್ಮ ವಾದ ಮಲ್ಪ ಅಜ್ಜಪ್ಪ ಯಾನ ಮಲ್ತಿನ ಸರಿ ಪನ್ ಮಾತಾದು ಇರು ಒರಿಯ ಕುಲ್ದುಪುನಾಗ ಇನ್ನ ಮನಸ್ಸು ಪನ್ಪುಂಡು ಆಯ್ ಪಂತಿನಿ ಸರಿ ಪನ್ ಅಪಗ ನಮ್ಮ ಒತ್ತೋನುವ ಒಂದು ಸುಪ್ತ ಮನಸ್ಸಿಗೆ ಮಾತ್ರ ನಾಟುನಂಚಿನ ವಿಚಾರ ಜೋಕ್ಲ ಅಂಚನೆ ಜೋಕ್ಲಿತ ಭಾಷಣ ಮಲ್ತಿ ಕೂಡಲೇ ಆಕಲಿ ಇಂಚಕೇನು ಬೇರೆ ಅಂದ ದಾದನ ಪಾತೇರಿ ಮಲಿಪಶಲ್ ಜೋಕ್ಲ ಆಯ್ಪಿನಿ ಏರು ಭಾಷಣ ಮಲ್ಪುಣ ಶಾಲೆಗೆ ಬತ್ತ ಭಾಷಣ ಮಲ್ಪುಣ ಅಂಚಕ್ಲೆ ಸಾಕಾದ ಪುಣ್ ನೆಟ್ಟ ದಾದ ಪುಣ್ಣ ಬಣ್ಣ ಯಾನು ಭಾಷಣ ಮಲ್ಪುಣ ಅಂಚಿನ ವಿಚಾರಕ್ಕೆ ಬತ್ತಿಚಾನು ಯಾನು ಜೋಕ್ಲೆಗೆ ರಂಜನೆನೇ ಕೊರ್ನಿ ಖುಷಿ ಮಲ್ತೀನಿ ಮ್ಯಾಜಿಕ್ ಮೂಲಕ ಮಸ್ತ್ ರಂಜನೆ ಈ ಕಾರ್ಯಕ್ರಮ ಐತೊಟ್ಟಿಗೆ ಜಾದು ಮುಖಾಂತರನೇ ಸ್ವಚ್ಛತೆದ ಮಾಹಿತಿ ಬಂದಾಗ ಅವು ಪರೋಕ್ಷವಾದ ನಾಟು ಅಂಚಾದ ಪರಿಣಾಮಕಾರಿ ಅವು ಮನಸ್ಸು ಕುಲ್ಲುಡು ಬೊಕೊಂಜೀರು ಪಾತ್ರ ಮಾಡ್ತಾರೆ ಜೋಕ್ಲೆಗೆ ಮಲ್ಲ ಜಾದು ದಾಖಲು ಬಂದ ಹೀರೋ ಜೋಕ್ಲೆ ಮಾತ್ರ ತೀರ ಎಂಕೆಗಳ ಹೀರೋ ಬಂಡ ಜಾದು ಜಗತ್ತಿನ ಅದು ಬೆಳೆ ಪೈನಂಚಿನಾರು ಈ ರೇಪಗಳ ಹೀರೋ ಅದೇ ಉಪ್ಪೋಡು ಇದು ಜಾದು ಜಗತ್ತಿನ ಎಲ್ಲ ಬೆಳೆವಾಡು ಈತ ಪೂರ ಜಾತದ ಬಗ್ಗೆ ಪಾತೇರಿಯ ಎಲ್ಲೆಲ್ಲ ಜಾತುದಾದ ಮುಳ್ಪಡ್ದು ತೋಜವನಂಚಿನ ಜಾದು ಎಂಗೆಲ್ಲ ವೀಕ್ಷಕ ಬಳಗೋಗು ಪಸಕುರಾಲ್ ಬಳಗೋಗು ಯಾನ ವೀಕ್ಷಕರಿಗೆ ದಾದ ಪನಂದುಲೆ ಪಂಡ ಜಾದು ಪನ್ಪಿನವು ಒಬೇ ಮಾಟ ಮಂತ್ರದ ಕಾರ್ಯಕ್ರಮ ಅತ್ತು
ಯಾನಿರಡ ದಾದ ಎಕಡ್ಲ ಪಂದಿದ್ದೆ ಅದಾದ ಒಂದು ಕೇವಲ ಕೈ ಚಳಕ ಬಗ್ಗೆ ವಿಜ್ಞಾನದ ಒಂದು ಕಾರ್ಯಕ್ರಮ ಕೈ ಚಳಕ ಪಂಡ ಇಂಚೊಪ್ಪಡಪ್ಪ ನೆತ್ತಲಿ ಒಂದು ಎರಡು ಒಂಜಿ ರೂಪಾಯಿ ಕಾಯಿನ್ ಉಂಟು ಈ ಕಾಯಿನ್ ಅನ್ನ ಕೈಟ್ ಇಂಚ ಬಲಿಪುಂಡು ಒಂದು ಇಂಚ ಬಲಿಪುಂಡು ಇಂಚ ಬಡ್ದ ಬಲಿಪುಂಡು ನೆಕ್ ಮಸ್ತ್ ವರ್ಷದ ಪ್ರಾಕ್ಟೀಸ್ ಬಡಪ್ಪ ನಂಚದ ಇಂಕ ಈ ಕಾಯಿನ್ ಅನ್ನ ಕೈಟ್ ಇಂಚ ಬಲ್ತ ಇಂಚ ಬಲ್ತ ಒಂದು ಪುನಂಚಿನ ಕಾಯಿನ್ ಅಣ್ಣ ಯಾನ್ ದೆತ್ತದ ಇಂಚ ಪಾಡೋದಿಲ್ಲ ವಿದ್ಯಾಧರನ್ನ ತೂಲೆ ಮುಲ್ಪುಂಡು ಇನ್ನು ಕಾಯಿನ್ ಯಾನು ಯಾಪ ಇಂಚ ದೆತ್ತದ ಈ ಕೈಟ್ ದೆತ್ತ ಇಂಚ ಪಾಡಿಯನ ಕಾಲು ಇರ್ನ ಎದುರಿಗೆ ಇಂಚ ಮಲ್ಪನೆ ಇಂಚ ಮಲ್ತಿ ಕೊಡ್ಲೆ ಕಾಯಿನ್ ಮುಲ್ಪಡ್ದ ಮಾಯ ಅದು ಇದು ತೋಂದಿತ್ತು ಸೀರಿ ಮೈಕ್ ಪಡೆದ್ರೆ ಮೈಕ್ದು ಇಲ್ಲ ಅಂದ್ಬಿಟ್ಟು ಆ ಕಾಯಿನ್ ಬತ್ತು ತಿರ್ತ ಬರು ಇದು ಚಾತ್ ಎಂಗಳು ಕಣ್ಣುಗಳ ತುಲೇಕನೆ ಓಡಿ ಮೋಡ ಇಂಚ ಬರ್ತದೆ ಸ್ಪೀಡ್ ಕಾರ್ಡ್ ಇದು ಇನ್ನೊಂದು ಎಲ್ಲಿ ಆಯ್ತಲ್ಲ ದೊಡ್ಡ ಸಂಶಯ ಅವು ಇರ್ನ ಕಾಯಿನ್ ಮಾತ್ರ ಮಾಯ ಅಪ್ಪನ ತೆಂಗಳು ಎರ್ನ ಕಾಯಿನ್ ಆಪುಂಡು ಬೋಡ್ತ ನೀರ್ನ ಬ್ಯಾಂಕ್ ಪುನಂಚಿನ ದುಡ್ಡುಲ್ಲ ಇಂಚಿ ಕಂಡ್ರೆ ಮಾಯ ಆಪುಂಡು ಓಕೆ ಅದೇ ಎರಡು ಒಂಜಿ ಸ್ಪೀಡ್ ಕಾರ್ಡ್ ನಾನು ವೀಕ್ಷಕರಿಗೆ ತೋರಿಸ್ಕೊಂಡಿಲ್ಲ ಓಕೆ ಈ ಸ್ಪೀಡ್ ಕಾರ್ಡ್ ಬೇತೆ ಬೇತೆ ನಮ್ಮನೆದ ಕಾರ್ಡ್ಸ್ ಉಂಟು ಈರು ಇದಾದ ಮಲ್ಪಡ್ಕೊಂಡು ನಾನು ಇಡೀ ಸ್ಪೀಡ್ ಕಾರ್ಡ್ ಇಂಚದಿಲ್ಲ ಇಂಚ ಮಿಕ್ಸ್ ಮಲ್ತ ದಾಯ್ಬೇಕು ನಾನು ಇಂಚ ಮಲ್ತ ಒಂದು ಪೋಪ್ಯಾನ್ ಇರಿಗೆ ಗೋಲ್ ಇಷ್ಟೊಂದು ಅಲ್ಪ ಉಂತವಲ್ಲ ಎಂದು ಪನ್ನೋಡು ಸ್ಟಾಪ್ ಅಂದು ಪಂಡು ಅಲ್ಪ ಉಂತವೇನು ಅಲ್ಪಡ್ದು ಇರು ಒಂಜಿ ಕಾರ್ಡ್ ತೆಪ್ಪೋಡು ಇರ್ನ ಮನಸ್ಸು ಪನ್ಪಿನೇಟ ನೆಟ್ ಎನ್ನದಾಲ ಒಂದು ಓಲ ಇರ್ನ ಇಷ್ಟ ಐತೆ ನೆಟ ಉಂಟಲ್ಲೇ ಅಲ್ಪಡ್ದು ಒಂಜಿ ಕಾರ್ಡ್ ತೆಪ್ಪು ಎಂಕು ತೋರಿಸ್ಪಾರ ಬಲ್ಲಿ ಯಾನು ತೂಪುಜಿ ಇರೋದು ಏನಂತದ್ದು ಕ್ಯಾಮರಾ ಮೂಲಕ ವೀಕ್ಷಕರಿಗೆ ತೋರಿಸ್ಬೋದು ವಾಯ್ಬೇಕು ಅದೇನು ಕಣ್ಣು ಮುಚ್ಚಿದೆ ಆ ಕಾರ್ಡ್ ನೆತ್ತವಲ್ಲ ಇದೀವು ಒಳ್ಳದಿ ಇರ್ನ ಕೈ ಕಾರ್ಡ್ ಬರ್ಪೆ ಈ ಲೆವೆಲ್ ಮಿಕ್ಸ್ ಮಾಡ್ತೀವಿ ಇಂಕ ದಾಲ ಕಂಟ್ರೋಲ್ ಇಜ್ಜೆ ಐತ ಬಗ್ಗೆ ಇಂಕ ಇದು ಕಾರ್ಡ್ ದೇತಾನೆ ಇಂಕ ಗೊತ್ತಾರ ಚಾನ್ಸ್ ಹೆಚ್ಚು ನಾನು ಎಂತ ಮಿಕ್ಸ್ ಮಾಡ್ತಾನಲ್ಲ ಇರಾಂತ ತೂಕ ದಾದ ತೂಕ ಓಕೆ ವೀಕ್ಷಕರೇ ವಿದ್ಯಾಧರ್ ಸರ್ದ ಇದೆನಚಿನ ಒಂಜಿ ಕಾರ್ಡ್ 54 ಇರೆ ಉಂಡು ನೆಟ್ಟು ಒಂಜಿ ಕಾರ್ಡ್ ಇದ್ದಾರೆ ಅವು ಮೆತ್ತ ಉಲಾಯ್ಡ್ ಓಲ ಒಂದು ಪಂಪಿನ ಗೊತ್ತು ನೀಕು ಒಂದು ಹೆಂಗೆ ಗೊತ್ತುಚೆ ತುಳು ಎಂಕ್ ಒಂಜಿದಾದ ಕ್ಲೂ ಗೊತ್ತನು ಪಂಡ ಈರು ಎಂಚಿನ ಕಾರ್ಡ್ ಎನ್ನದಾರ ಆಯ್ತ ಆಲೋಚನೆ ಉಂಡೈತೆ ಆಯ್ತ ಒಂಜಿ ಚಿತ್ರ ಉಂಡೈತೆ ಇರ್ನ ಮನಸ್ಸುಡು ಉಂಟು ಅಂಚ ಇಂಕ ಒಂಜಿ ವೇಳೆ ಇಂಕ ಇರ್ನ ಕಾರ್ಡ್ ಒಂದು ಪನೋಡು ಬಂದಾನೆ ಯಾನು ಮನಸ್ಸು ಓದೋಲಿ ಲೈಕ್ ಅದಾದ ಅಲ್ಪತ್ರಿ ಈ ಸ್ಪೀಡ್ ಕಾರ್ಡ್ ಈ ಟೇಬಲ್ ಮೇಲೆ ಇಂಚ ಪಾಡು ಎನ್ನ ಬೇಲೆ ಐತೆ ಈ ಸ್ಪೀಡ್ ಕಾರ್ಡ್ ದೆಪ್ಪು ಇಂಚ ಟೇಬಲ್ ಮೇಲೆ ಇಂಚ ಪಾಡು ದೆಪ್ಪು ಇಂಚ ಪಾಡು ದೆಪ್ಪು ಇಂಚ ಪಾಡು ಇಂಚ ಕಾರ್ಡ್ಸ್ ಮಾತ್ರ ಇನ್ನ ಟೇಬಲ್ ಮೇಲೆ ಇಂಚ ಪಟ್ಟೊಂದಿಲ್ಲ ಇಂಚ ನೆತ್ತ ಮಾಡು ಇತ್ತಿನ ಬಲತಕ ಇಂಚ ಪತ್ತು ಯಾನು ಇರ್ನ ಕೈತ ಮುಂಡೊಂಜಿ ನಾಡಿ ಪತ್ತುವೆ ಅಂದ್ರೆ ಈ ಡಾಕ್ಟರ್ ನಕ್ಕಲು ಆಯುರ್ವೇದ ಡಾಕ್ಟರ್ ನಕ್ಕಲು ನಾಡಿ ಪತ್ತದ ಇರ್ನ ದೇಹದ ಸ್ಥಿತಿ ಪನ್ಪೇರಿಗೆ ಯಾನ್ ದಾದ ಮಂತಂದಲೆ ಪಂಡ ಇರ್ನ ನಾಡಿ ಪತ್ತದ ಇರ್ನ ಮನಸ್ಸು ಓದುವೇನು ಬೇರೆ ಲಾಗೆಲ್ಲ ಮಲ್ಪಲೆಗೆ ಏನ ಕಣ್ಣಂತೂಲಿ ಮನಸ್ಸು ಅವೇನು ಮಾತ್ರ ಆಲೋಚನೆ ಮಾಡ್ಬಿಡ ಆ ಕಾರ್ಡು ನಂಬರ್ ಐತ ಕಲರ್ ಮಾತ್ರ ಆಲೋಚನೆ ಮಾಡ್ಬೇಕು ಅಂಚಿತು వచ్చి ನಂತರ ಮೈಂಡ್ ಸ್ಕ್ಯಾನಿಂಗ್ ಪನ್ಪಂಕ ಅಪ್ಪ ಒಂಜಿ ಕಡೆ ಈ ಪಲ್ಸ್ ಉಂಡೈತೆ ಒಂಜಿ ಕಡೆ ಇಂಕ್ ಒಂಜಿ ಕ್ಲೂ ಕೊರ್ಲಕ್ಕನೆ ಮಾಡ್ಬೇಕು ಇದಾದ ಅಲ್ಪಲೆಗೊತ್ತಾನೆ ಇದನ್ನ ಕೈ ಅಂಚನೆ ತಿರ್ತದಿಲ್ಲ ಜಸ್ಟ್ ಇದು ಬುಡ್ಡ ಆಡಾತು ಅಂಚನೆ ಪಡೆ ಇದು ಬಿಡ್ಲಿ ಮಧ್ಯದ ಬರಲಿ ಇಂಚೆ ಒತ್ತಲೆ ವಿದ್ಯಾಧರ್ರೆ ಇಂಚೆ ಅಂಚನೆ ಪಡೆ ಇತ್ತೆ ಅಂಚನೆ ಪಡೆ ಇತ್ತೇನು ಫಸ್ಟ್ ಟೈಮ್ ಅಂಚನೆ ಬೇರೆ ಅಂಚನೆ ಪಡೆಯನ್ನ ಫಸ್ಟ್ ಟೈಮ್ ಇರೋಡಕ್ಕೆ ಏನೊಂದು ಪುನು ಈ ಇದರ ಕಾರ್ಡ್ ಹೂವು ಪಲ್ಲೆಗೆ ನಂಬರು ಎಕ್ಕಡ ತೆತ್ತದ ಈನ ಕಾರ್ಡದ ನಂಬರ್ ಹೂವು ಆಜಿ ಆಜಿ ಹಾರ್ಟ್ ಆಜಿ ಉಲ್ಟಾ ಮಲ್ಪಲೆ ಥ್ಯಾಂಕ್ ಯು ಆತ್ಮೀಯ ವೀಕ್ಷಕ ಬಂದರೆ ಈ ಒಂದು ಎಲ್ಲಿಯ ಪರಿಮಿತದ ಒಲ ಇಡ್ಲ ನಮ್ಮನ್ನು ಒಂಜಿ ಮಂತ್ರ ಮುಗ್ಧರಾದ ಮನ್ಪುನಂಚಿನ ಅರ್ನ ಕಾಯಿನ್ ಜಾದು ಉಪ್ಪಾಡು ಇಸ್ಪಿಟದ ಜಾದು ಉಪ್ಪಾಡು ಅವು ನಂಗೆ ತೋಜಾದು ಕೊಡ್ತೀರಿ ಅವ್ರ ಪಂಡ ಲೆಕ್ಕನೆ ಅವು ಕೈ ಚಳಕ ಕಣ್ಕಟ್ಟ ಆದುಪ್ಪು ಅಂಡಲ್ಲ ಅವು ಸಾಧನೆ ಮಲ್ಲ ಐನು ಮಾತಾಡಿದ್ರೆ ಮನ್ಪೇರೆ ಸಾಧ್ಯ ಆಪುಜಿ ಆತ ಸುಲಭಡು ಕಣ್ಣು ಕಟ್ಟದ ಜಾದು ಕಲ್ಪೆಲ್ಲ ನಮ್ಮದು ಸಾಧ್ಯ ಆಪುಜಿ ಅಂಚಿತ್ತಿನ ಜಾದು ಲೋಕೋಡು ಮಲ್ಲ ಪುದರ್ ಪಡೆಯಿನಂಚಿನ ಕುದ್ರೋಳಿ ಗಣೇಶನಿಗೆ ಪೆರಪ ಈ ಸಂದರ್ಭದ ಅಭಿನಂದನೆ ಸಂದ ಒಂದು ಇತ್ತೆ ಈರೆಗ್ ಜಾದು ಪ್ರಪಂಚ ಒಂದು ಮಲ್ಲ ರೀತಿ ಈರೆಗ್ ಉಂಟದುಂಡು ನೆಟ್ಟು ನನ್ನದುಂಬಗೆ ದಾದ ಇರ್ನ ಆಲೋಚನೆಲುಂಡು ತುಲೆ ಏತನಟ್ಟ ಕ್ರಿಯೇಟಿವಿಟಿ ಉಂಡು ಒಂಜಿ ವಿಷಯವನ್ನು ಬೇತೆ ಬೇತೆ ರೀತಿಯ ಆಲೋಚನೆ ಮಲ್ಪನ ಶಕ್ತಿ ಉಪ್ಪುಂಡು ಒಂಜಿ ಕಲಾವಿದಗೆ ಆತನಟ ಬೇತೆ ಬೇತೆ ನಮ್ಮನದ ಪ್ರಯೋಗ ಮಲ್ಪರ ಯಾನೊಂದು ಸತ್ಯ ಪನ್ಪೆ ಜಾದು ಪನ್ಪಿನಂಚಿನ ಈ ಕ್ಷೇತ್ರ ಒಂಜಿ ಬಾರಿ ಮೊಲ್ಲ ಸಾಗರ ಇತ್ತು A to Z ಬಂದು ನಮ್ಮ ಇತ್ತಂಡ ನೆಟ್ ಯಾನ್ ಬಹುಶಃ D ಕ್ರಾಸ್ ಆಯ್ತು ABCD ಆತೆ ಪುಣ್ಣ ನನ್ನಲ್ಲ ಮಸ್ತ್ ಸಾಧನೆ ನೆಟ್ಟು ಬೇತೆ ಬೇತೆ ವಿಭಾಗಗಳುಂಡು
ಇಲ್ಯೂಷನ್, ಕಂಜೂರಿಂಗ್, ಕ್ಲೋಸಪ್, ಎಸ್ಕೇಪ್ ಮ್ಯಾಜಿಕ್, ಮೈಂಡ್ ಮ್ಯಾಜಿಕ್, ಕಾರ್ಡ್ ಮ್ಯಾಜಿಕ್, ಕಾಯಿನ್ ಮ್ಯಾಜಿಕ್, ರೋಪ್ ಮ್ಯಾಜಿಕ್ ಇಂಚ ಒಂದು ನಮೂನೆ ಉಂಟು. ಮಸ್ತ್ ಜನಕ್ಕೆ ಗೊತ್ತು ಚಾಯ್ತ ವಿಷಯ. ಜಾದುಡು ಪುನಂಚಿನ ಕ್ಷೇತ್ರದ ಒಂಜೊಂಜಿ ಕ್ಷೇತ್ರೋಡು ಸಾಧನೆ ಮಲ್ಪರೆ ಒಂಜೊಂಜಿ ಜೀವಮಾನ ಸಾಧ್ಯ ಇಜ್ಜಿ ಅಂಚ ಅದು ಸಾಧ್ಯತೆ ಅಪಾರ. ಎನ್ನ ಆಸೆ ಇಂಚಿನ ಮಂಡ ನಮ್ಮ ಪ್ರೇಕ್ಷಕರಿಗೆ ನಮ್ಮವು ತುಳುನಾಡದ ಪ್ರೇಕ್ಷಕರಾದಪ್ಪು, ಕರ್ನಾಟಕದ ಪ್ರೇಕ್ಷಕರಾದಪ್ಪು, ರಾಷ್ಟ್ರೀಯ ಮಟ್ಟದ ಪ್ರೇಕ್ಷಕರು, ಅಂತಾರಾಷ್ಟ್ರೀಯ ಮಟ್ಟದಾದಪ್ಪು ಕಾಲಗು ತಕ್ಕ ಐತ ಸಾಧ್ಯತೆಲ್ಲ ಬೇತೆ ಬೇತೆ ಮೂಡಿದು ಬರ್ಪುಂಡು. ಅವು ಟ್ರೆಂಡ್ ಪನ್ಪೇರು. ಆ ಟ್ರೆಂಡ್ಗೆ ತಕ್ಕ ಮ್ಯಾಜಿಕ್ ಮಲ್ಪನಂಚಿನ ಶಕ್ತಿ ಏನಡ ಉಂಡು ಬಂದು ಇಂಕೊಂಜಿ ಐತ ಬಗ್ಗೆ ಒಂಜಿ ಇಂಕೊಂಜಿ ವಿಶ್ವಾಸ ಉಂಡು. ಐಕ್ ಬೋಡಿ ತಿಲಕನೆ ಜನಕ್ಲಿಗೆ ಎಂಚಿನ ಬೋಡಿ ತಿಲಕನೆ ನನಾತ್ ಎನ್ನ ಬಹುಶಃ ಎನ್ನ ಮನಸ್ಸದ ಉಳ್ಳಾಡಿದಂಚಿನ ಆಲೋಚನೆ ನಾನೊಂದು ಇರುವ ವರ್ಷಗಾಪಿನಾತ್ ಒಂಜಿ ಆಲೋಚನೆಯಲ್ಲಿ ಎನ್ನ ಮನಸ್ಸಡುಂಡು. ಅದನ್ನು ದಾದಾಂದು ಇಂಕ ಪಂಡ್ರೆ ಸಾಧ್ಯಜ್ಜಿ ಅಣ್ಣ ದುಂಬದ ದಿನಟು ಎನ್ನ ಒಂಜೇ ಪ್ರಯತ್ನ ಜಾದು ಪನ್ಪಿನಿಂಚಿನ ಈ ಅದ್ಭುತ ಕಲೆ ಈ ಕಲೆತ ವ್ಯಾಪ್ತಿನ ಜಾಸ್ತಿ ಮಲ್ಪನ ಐತ ಸ್ಥಾನಮಾನವನ್ನು ಜಾಸ್ತಿ ಮಲ್ಪನ ದಯಪಡ ಜಾದು ಇತ್ತಿನೆಟ್ಟು ಯಾನ್ ಇತ್ತಿನೆಟ್ಟು ಜಾದು ಹತ್ತು ಎಂಕ ಅವು ಏಪಗಳ ನೆನಪು ಎಂಕ ಏಪಲ ಮರಪರ ಸಾಧ್ಯಜ್ಜಿ ಜಾದು ಪನ್ಪಿನಿಂಚಿನ ಕಲೆತ ಬಗ್ಗೆ ಏತ್ ಸಂಶೋಧನೆ ಮಲ್ಪರ ಸಾಧ್ಯ ಉಂಡು. ಐಕ ಬೋಡ್ತಿನ ಏತ್ ಒಂಜಿ ಬೇಲೆನ ಮಲ್ಪರ ಸಾಧ್ಯ ಆತ್ ಬೇಲೆನ ಮಲ್ಪನಂಚಿನ ಒಂಜಿ ಆಶಯ ಎನ್ನ ಅಂಚಾದು ಜಾದು ಕ್ಷೇತ್ರವನ್ನು ಮಲ್ಲ ರೀತಿಡು ಜನಕ್ಲಿಗೆ ಮಸ್ತ್ ಮೋಕೆ ಬಲ್ಪನಂಚಿನ ರೀತಿಡು ಎನ್ನ ಪ್ರಯತ್ನ ನಿರಂತರವಾದ ಪುಣ ಐಕ ಒಂಜೇ ಸಹಾಯ ಬಿಡ್ತೀನಿ ನಿಕಲ್ನ ಪ್ರೋತ್ಸಾಹ. ತುಳುನಾಡದ ದೈವಲದ ಲಂಚಿನ ಬೇತದ ದಾಂಡ್ಲ ಕಲ್ಪನೆಗಳು ಸುಮಾರು ಮಸ್ತ್ ಉಂಟು. ಮಸ್ತ್ ಅಡೈತೆ ಫಲೇರ ಇಜ್ಜೆ ಪಡ ಅವು ಪನ್ಪಿನಂಚಿನ ವಿಷಯ ಪಂಡ್ರ ಆಪಿಸು ಅವು ಮಂತು ತೂಯಿ ಪಕ್ಕನೆ ಎಂಕ್ಲೆ ಗೊತ್ತಾವಳು ಒಂಜಿ ಒಂಜಿ ದಾದ ಗೊತ್ತು ನಾನು ಇವ್ರ ಬಾಯಿ ದೊಡ್ಡ ಪನ್ಪಿನಿ ನಮ್ಮ ಮಲ್ಪುವ ಪಂದ ಪಾತೆರ್ ನೆಡ್ದು ಮಲ್ತದ್ದು ತೋಷ್ಪವನ ಎಡ್ಡತೆ ಮಂತಿ ಪಕ್ಕನೆ ಗೊತ್ತಾವಳು ಗಣೇಶ ಇಂಚ ಮಂತೇರಿಗೆ ಉದ್ದೇಶನವೇ ಯಾನ ಬಹುಶಃ ನನ್ನ ಬದುಕಿಗೆ ಬಾರಿ ಮಲ್ಲ ಮೋಟಿವೇಶನ್ ದಾದ ಬಂಡ ಯಾನು ಕಾಲೇಜ್ ಟೈಮ್ ಇಡು ಉಪ್ಪುನಾಗ ಓದಿನ ನಂಜಿ ಕೊಟೇಶನ್ ದಾದ ಬಂಡ ಕೊಟೇಶನ್ ಅರ್ಥ ಇಂಚೋಣ ದಾದ ಬಂಡ ಏರೋ ಮಲ್ತದೀತಿನ ಸಾದಿ ಆ ಸಾದಿಡು ಲಕ್ಷ ಜನ ಪೋಂದು ಪೇರು ಆ ಲಕ್ಷ ಜನ ತೊಟ್ಟಿಗೆ ನಮಲ ಒಂಜಿ ಜನ ಅದು ಪಂಡ ಗುಂಪಿಡು ಗೋವಿಂದೆ ಅದು ಪೋಪಿನ ಸುಲಭ ಸಾದಿ ಜಿತುಲೆ ಆ ಜಾಗಿಡ ನಮನೇ ಸಾದಿ ಮಲ್ತೊಂದು ಪೋಪಿನಿ ಅವು ಬೇತೆ ಒಳಗೆ ಹೋದು ಮುಟ್ಟುನ ಉಂಡತೆ ಅವು ಸಾಧನೆ ಅಂಚೆ ಎನ್ನ ಸಾದಿ ಏರ್ಲ ಮಲ್ಪಂದಿನ ಸಾದಿನ ಮಲ್ತೊಂದು ಐಟು ಪೋಪಿನವು ಆ ಕ್ಷೇತ್ರ ಒಂದು ಕ್ಷೇತ್ರ ಎನ್ನ ಆ ಸಾಧನೆ ನೀರು ಮಂತೊಂದುಲ್ಲಾರು ನಿರಂತರವಾದ ಆ ಪ್ರಯತ್ನ ದುಂಬರಿಯಾಡು ಜನಕುಲ್ಲ ಇನ್ನು ಗುರುತು ಸಾಧನೆ ಪಂಪನಕ್ಕೆ ಇಂಚೋಗ ತಿಕ್ಕಿನಂಚಿನ ದಿ ಪ್ರೆಸ್ ಅಸೋಸಿಯೇಷನ್ ಆಫ್ ಕರ್ನಾಟಕದ ರಾಜ್ಯೋತ್ಸವ ಪ್ರಶಸ್ತಿ ಎಲ್ಲ ಜಂಗಲ ವಿದ್ಯಾರತ್ನದ ರವೀಂದ್ರ ಶೆಟ್ಟಿ ಏನು ಗುರುತು ಸಾಧಿ ಸರ್ಕದ ರತ್ನೋತ್ಸವ ವಿದ್ಯಾರತ್ನ ಪ್ರಶಸ್ತಿನ ಕೊರೊಂದು ರವೇತೋ ಪ್ರಶಸ್ತಿ ಜಾದುದ ಮೂಲಕ ದೆತ್ತೊಂದ ಪಾತ್ರ ಸತ್ಯದಾದ ಬಣ್ಣ ಪ್ರಶಸ್ತಿ ತಿಕ್ಕಿನಾದ ಜವಾಬ್ದಾರಿ ಜಾಸ್ತಿ ಅಪ್ಪನ ಎಂಕಲ ಎಂಕ್ ಇರ್ನ ಸಂಪರ್ಕ ಮಸ್ತ್ ವರ್ಷ ಹೊಡೆದು ದುಂಬುಡದೆ ಗೊತ್ತಿತ್ತಿನ ಎಂಕ್ ಗೊತ್ತಿತ್ತರಕನೆ ಇರ್ನ ಹೊಸ ಕುರಲ್ ಪನ್ಪೆನಚನೆ ಈ ಒಂಜಿ ಚಾನಲ್ 17 ವರ್ಷಕ್ಕೆ ಮುಟ್ಟದನು 17ನೇ ವರ್ಷಕ್ಕೊಂದು ಮುಟ್ಟದನು ವೀಕ್ಷಕರೇ ಒಂಜಿ ಚಾನಲ್ ನಡಪವನ ಆತು ಸುಲಭದ ಬೇಲೆತ್ತು ಐತ ಪಿರೋಡ ಪುನಂಚಿನ ಹೋರಾಟ ಏತು ಬಂದ ಒಂಜಿ ಪತ್ರಕರ್ತೆ ಅದು ಗೊತ್ತನು ಬೊಕ್ಕ ಏಪಲ ಒಬ್ಬೇ ಒಂಜಿ ಕ್ಷೇತ್ರಡು ವಿಶೇಷವಾದ ಪತ್ರಿಕೆ ಬೊಕ್ಕ ಮಾಧ್ಯಮದ ಕ್ಷೇತ್ರಡು ಬೆನ್ಪಿನಂಚಿನ ವಿದ್ಯಾಧರ್ ಸರ್ ಅಂಚಿನ ಜನಕಲ್ನ ಪಿರೌಡ್ ಉದ್ದೇಶ ಪುನು ಕಮರ್ಷಿಯಲ್ ಉದ್ದೇಶ ಮಾತ್ರ ಪುನತ್ ಅವೊಂಜಿ ಇರ್ನ ಬದುಕದ ಒಂಜಿ ಗುರಿಯವು ಆ ಗುರಿ ಸಾಧನೆಗೆ ಏತ್ ಇರು ತ್ಯಾಗ ಮಲ್ತುಪ್ಪರ್ ಪಂದ್ ಎಂಕಲ ಆಯ್ತು ಅಂದಾಜುಂಡು ಎಂಕ್ ಈ ಸಂದರ್ಭ ಯಾನಿ ಈ ಹೊಸ ಕೊರಲ್ ಪನ್ಪಿನಂಚಿದಿ ಕಚೇರಿಗೆ ನಿಕ್ಲು ಲೆಬಡದ ಈ ಕಾರ್ಯಕ್ರಮ ಮಲ್ತಾರೆ ಕಾರ್ಯಕ್ರಮ ಮಲ್ಪನ ಮೂಲಕ ಎಂಕ್ಲಿಗೆ ಒಂಜಿ ಪ್ರೋತ್ಸಾಹ ಕೊರೆ ಪನ್ಪಿನದ ಬಗ್ಗೆ ಎಂಕ್ ಬಾರಿ ಖುಷಿ ಉಂಡು ಐತೆ ಒಟ್ಟಿಗೆ ಈ ಒಂಜಿ ಹೊಸ ಕೊರಲ್ ಪನ್ಪಿನಂಚಿನ ಚಾನಲ್ಗೆ ಅವು ಈ ಕ್ಷೇತ್ರ ಈ ವ್ಯಾಪ್ತಿ ನಿಕಲ್ನ ಏತ್ ವೀಕ್ಷಕರ ಮುಟ್ಟರಂಡು ಅವೇನು ಎಡ್ಡ ರೀತಿಯಲ್ಲಿ ಮುಟ್ಟನಂಚಿನ ಪ್ರಯತ್ನ ದುಮ್ಮುಪೊಂದು ಪಡು ನನಾತ್ ಜನಕಲು ಹೊಸ ಕುರಲ್ದ ಪಂದು ಮಸ್ತ್ ಸುದ್ದಿಲೇನು ಗೆತ್ತನಂಚಿನ ಸಾಧ್ಯತೆ ತಿಕ್ಕಡ ಬಂದು ಯಾನು ನಿಕನ ಹೊಸ ಕುರಲ್ ಚಾನಲ್ಗೆ ಯಾನು ಮಸ್ತ್ ಅಭಿನಂದನೆಯನ್ನು ಕೊರದು ಶುಭಾಶಯನ ಕೊರ್ಪೇನೆ ಇನ್ನು ಅಭಿನಂದನೆಗೆ ಎಂಕಲ್ನೆಲ್ಲ ಪ್ರತಿ ವಂದನೆಯನ್ನು ಸಂದವನ್ನಿಲ್ಲ ಅಕೇರಿಗೆ ಅದಿಲ್ಲ ಒಂದು ಎಲ್ಲಿಯ ಗುಟ್ಟು ನಮ್ಮಲ್ಲ ಇದೆ ಕುಸಲ್ದ ಗುಟ್ಟು ಯಾನು ಎಲ್ಲಿಯಡು ರಂಗ ಪ್ರವೇಶ ಮಾಡ್ತಾನೆ ಪಂಡ ಪತ್ರಿಕಾ ರಂಗ ಪ್ರವೇಶ ಮಾಡ್ಬಿಡಾಗ ಈ ರೈಟ್ ಒಂಜಿ ರೀತಿಲಿ ಪಳಗಿದ್ದು ಮಳಗಿದಿತ್ತಾನೆ ಇತ್ತೆಲ್ಲ ಈ ರಂಜನೆಗಳಿಲ್ಲ ಇಲ್ಲ ಈ ಚಿರ ಯೌವನದ ಗುಟ್ಟು ಯಾರು ಬರಬಾರದು ಮತ್ತೆ ಎಂಚಿನ ಗುಟ್ಟಪ್ಪ ಎಂಕು ಗೊತ್ತುಚಿ ಎಂಕು ಗೊತ್ತಪ್ಪನಂಜೆ ಕಲಾವಿದರಿಗೆ ಪ್ರೇಕ್ಷಕರನ್ನು ತೆಲಿಪವನಂಚಿನ ಮಲ್ಲ ಬೇಲೆ ಪುಂಡು ಪಂಡ ಎಂಗಲಿತ ಕಾರ್ಯಕ್ರಮ ಇತ್ತ ಎತ್ತೋ ಲಕ್ಷಗಟ್ಟಲೆ ಜನ ಈತನಟ 2300 ಕಾರ್ಯಕ್ರಮ ಪಂಡ ಇದೇನದು ಪರ್ ಒಂದೊಂದು ಕಡೆ 4,000 ಜನ ಸೇರುವೇರಿ ಆತ್ ಜನನ ತೆಲಿಪವನಂಚಿನ ಅವಕಾಶನ ದೇವರು ಎಂಕ ಕೊಡ್ತೀರ ಬಹುಶಃ ಏರು ಕೊಡೋರಿಯನ್ನು ಜಾಸ್ತಿ ತೆಲಿಪವೇರಿ ಅಕ್ಕಲಿ ತಿಳಿತೊಂದು ಪೇರು ಬಂದು ಏರ ಪನ್ಪೇರು ಬಹುಶಃ ಅವು ಎಂಕಲ ಜೀವನೋತ್ಸಾಹದ ಗುಟ್ಟಾದ ಪುನ್ ಎನ್ನ ಅನಿಸಿಕೆ ಎಂಕ ಗೊತ್ತುಜಿ
ಅವು ಎಂಚಿನೈತನಲ್ಲಿ ಅವು ಎಂಕಲ್ನ ಪರಿಮಿತಿ ಬರ್ಪಿನವತ್ತು ಎನ್ನ ಪ್ರಯತ್ನ ಏನು ಮಲ್ತದೆ ಬಹುಶಃ ಈ ಕಲೆಗೆ ಬಡಿತಿನ ಜೀವನೋತ್ಸವ ಇತ್ತಿನಿಟ್ಟು ನಿಕ್ಲಿಗೆ ಅಂಚ ತೋಜರ ಸಾಧ್ಯತೆ ಉಂಟು. ಅಂತೂ ಈ ಕಲೆತ ಮೂಲಕವಾದ ಪ್ರತಿಯೊಬ್ಬರ ಜೀವನೋತ್ಸಾಹದ ಒಂದು ಉಮೇದನ್ನು ಕೊಡ್ತಾರೆ. ಅವರನ್ನ ಪಾತ್ರೆಗಳು ತೆರೆದು ಬರ್ಕೊಂಡು ಆ ಉಮೇದನ್ನು ಕೊರನಂಚಿನ ಕುದ್ರೋಳಿ ಗಣೇಶರು ಜಾದು ಜಗತ್ತುಳ್ಳ ಬೋಡಿತನಾಥ ಬಡಿತೇರು, ಬೋಡಿತನಾಥ ಪ್ರಶಸ್ತಿಯನ್ನು ಪಡಿತೇರು. ಎಲ್ಲ ಎಕಡೆ ಪಡಲಿಲ್ಲ ಪ್ರಶಸ್ತಿಯನ್ನು ಪಡಿತೀವಿ ನಾವು ಮಲ್ಲ ಸಂಗತಿ ಆಯ್ತು. ಐನು ಹೊರ್ತೊಂದು ನಿರಂತರವಾದ ಆ ರೆಕಾರ್ಡ್ ಪಂಡಿರು ಕಾಲುಗು ತಕ್ಕ ಬೆಳವಣಿಗೆ, ಕಾಲುಗು ತಕ್ಕ ಬೆಳೆಜಿಂದ ಏರ್ಲ ಸ್ಪರ್ಧೆಗಳು ತುಂಬ ಸಾಧ್ಯ ಇತ್ತ ಸ್ಪರ್ಧಾತ್ಮಕ ಯುಗ ಹೊಸತನ ಬಯಕೊಂಚಿನ ಸಂದರ್ಭ ಕಾಲಗಟ್ಟೋಡಿಲ್ಲ ಇಂಚಿನ ಸಂದರ್ಭಡು ಆ ಹೊಸ ತನಕ ಮೂಲಕವಾದ ಕುದ್ರೋಳಿ ಗಣೇಶನ ನಳನಾಥ ಬಳೆವಾಡು ಆರು ಬೊಳೆನಾಥ ಬರ್ತಲ್ಲ ಇಂಚನೆ ಉಪ್ಪಾಡು ಅವ್ರನ್ನ ಕಲೆ ಬಳೆವಾಡು ಕಲೆತ ಮೂಲಕವಾದ ಜನಮಾನಸೋಡು ಒಂಜಿ ಎಡ್ಡೆ ಪುದಾರಾದ ಒರಿಯಾಡು ಇಂಚಿನ ಪ್ರಶಸ್ತಿ ಅರೆಗೆ ಮಲ್ಲ ರೀತಿಯಲ್ಲಿ ಬರಡು ಪಣೋದು ಹೊಸ ಕುರಾಲದ ಮಾತ ವೀಕ್ಷಕ ಬಂದುಲ್ಲ ಪರವಾದ ಅರೆಗೆ ಸೊಲ್ಮೇಲೇನು ಅಭಿನಂದನೆ ನೋಟಿಗೆ ಸಂದ ಒಂದಿಲ್ಲ ಮಸ್ತ್